ನಮಸ್ಕಾರ. ತುಳು ತುಡಾರ್ ಈ ಒಂಜಿ ಪಾತ್ರಕತೆಗೆ ನಿಖಿಲ್ ಮಾತೇರ್ಲ ಯಾನು ಈ ಪೊರ್ತುಡು ಮೊಕ್ಕೆಡೆ ಎದ್ಕೊನ್ವೆ ಅಂಚನೆ ಇನಿತ್ತ ಈ ಒಂಜಿ ಪಾತ್ರಕತೆಟ್ಟು ಎಂಕ್ಲೊಟ್ಟಿಗೆ ಭಿನ್ನರಾದಪ್ಪನಾರು ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಮೇರೆಲ್ಲ ಯಾನೊಂಜಿ ಅರ್ತಿ ಪ್ರೀತಿಡು ಮೊಕ್ಕೆಡೆ ಈ ಒಂಜಿ ತೆಕ್ ಎದ್ಕೊನ್ವೆ ಪಾತ್ರಕತೆಗೆ ಇನ್ನಿ ಎಂಕ್ಲು ಪಾತೆರ್ನ ಚಿತನ ವಿಚಾರ ತುಳುನಾಡದ ಗೊಬ್ಬುಲು. ತುಳುನಾಡದ ಗೊಬ್ಬುಲು ಪಂಡ ದಾದ ದಾನೆ ಆಯ್ತಾ ದಾದ ತುಳುನಾಡದ ಸಂಸ್ಕೃತಿಗಳ ತುಳುನಾಡದ ಗೊಬ್ಬುಲೆಗಳ ದಾದ ಸಂಬಂಧ ಸಂಪರ್ಕ ಈ ಮಾತ ವಿಚಾರಣೆಗೆ ಪಾತೆರಲ್ಲ. ಈ ಪಾತೆರ್ನ ಪೊರ್ತುಡು ಡಾಕ್ಟರ್ ಗಣನಾಥ ಎಕ್ಕಾರ್ನ ಪರಿಚಯ ಪನಪನ ಪೊರ್ತುಗೆ ಅರ್ನ ತುಳುನಾಡಿನ ಜನಪದ ಆಟಗಳು ಪನಪನ ಈ ಒಂಜಿ ಪುಸ್ತಕ ಅದು ಭಾರಿ ಪೆರ್ಮೆದ ಬುಕ್ ದಾಯಂದು ಪಂಡ ಕುಡ್ಲದ ಯೂನಿವರ್ಸಿಟಿ ಈ ಒಂಜಿ ಬುಕ್ ಅಥವಾ ಈ ಒಂಜಿ ಅಧ್ಯಯನಗಾದ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಅವರು PhD ಪದವಿನ ದೆತ್ತన్నారు. ಒಂಜಿ ಗೊಬ್ಬುಲ ಬಗ್ಗೆನೇ ಒಂಜಿ ಮಲ್ಲ ಮಟ್ಟಡು ಬಾರಿ ಒಂಜಿ ದಾದ ಪದಮ ತಳಸ್ಪರ್ಶಿ ಆಯ್ನ ಒಂಜಿ ಅಧ್ಯಯನ ಮಂತಿತ್ತೇರ್ದಂಡ ಅವು ಡಾಕ್ಟರ್ ಗಣನಾಥ ಎಕ್ಕಾರ್. ಆ ಒಂಜಿ ನಿಲೆಟ್ ಇನ್ನು ಯಾರು ಪಾತೆರೊಂದುಲ್ಲೇರ ನಮ್ಮೊಟ್ಟಿಗೆ ಬೊಕ್ಕ ಇಡೀ ಒಂಜಿ ತುಳುನಾಡದ ಗೊಬ್ಬುಲು ದಾನೆ ಉಂಡು ಪನ್ಪುನ ಬಗ್ಗೆ ಬಹುಶಃ ಇನಿಕ್ ಬೇತೆ ವಾ ಜನಪದ ವಿದ್ವಾಂಸರು ಹಿಡ್ದಲ್ಲ ಮಲ್ಲ ಮಟ್ಟದ ಒಂಜಿ ಏನು ದಾದ ಪನ್ಪಂಜಿ ಆಯ್ತು ಒಂಜಿ ಕೊಪ್ಪರಿಗೆ ಎಂದೇ ಪನೊಲಿ ಆತ ವಿಚಾರಲು ಅರಡ ಉಂಡು. ಇನಿಕಾದ ಪುನಗಾರು ನಮ್ಮ ಉಡುಪಿದ ತೆಂಕನಡಿಯೂರು ಪ್ರಥಮ ದರ್ಜೆ ಬೊಕ್ಕ ಏನು ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಈ ಒಂಜಿ ಕಾಲೇಜಿಡು ಪ್ರಾಂಶುಪಾಲರಾದ ಇತ್ತೆ ಸೇವೆಡು ಉಳ್ಳೇರು ಅಂಚನೆ ಆಜಿ ವರ್ಷ ಕೂಡ ನಮ್ಮ ಕರ್ನಾಟಕ ಸರ್ಕಾರದ ಯೋಜನಾ ಬೊಕ್ಕ ಕ್ರೀಡಾ ಇಲಾಖೆದ ಒಟ್ಟಿಗೆ ಇತ್ತನ ಚಿತ್ತನ NSS ವಿಭಾಗದ ರಾಜ್ಯ ಮಟ್ಟದ ಅಧಿಕಾರಿ ಆದಲ ಆರು ಬೇಲೆ ಮಂತದೇರು ಬೊಕ್ಕ ಆ ಪೊರ್ತುಡು ಆರು ಮಂತನ ಚಿತ್ತನ ಒಂಜಿ ಬೇಲೆ ದಾನೆ ಉಂಡು ಅತನ ಯುವ ಜನಕ್ಲೆಗ್ ನಮ್ಮ ವಿದ್ಯಾರ್ಥಿಗಳು ಪನ್ಪ ಯುವ ಜನಕ್ಲೆಗ್ ಆ ಕೊರೋನಾ ಚಿತ್ತನ ಒಂಜಿ ತರಬೇತಿ ಇದಾದ್ರ ಅತನ ಅಕ್ಲೆಗ್ ಕೊರೋನಾ ಚಿತ್ತನ ಒಂಜಿ ಮಾರ್ಗದರ್ಶನದ ಕಾರಣಗಾದ್ರೆ ಕರ್ನಾಟಕ ಸರ್ಕಾರದ ರಾಜ್ಯ ಪುರಸ್ಕಾರಲ್ಲ ಆ ಪೊರ್ತುಗಾರಿಗೆ ಆ ಒಂಜಿ ಇನಾಮಲ ಆ ಪೊರ್ತುಗಾರಿಗೆ ಬತ್ತದಿತ್ತು ಬೊಕ್ಕ ಸುಮಾರು ಜನಕ್ಕೆ ಗೊತ್ತಪ್ಪು ಕುಡ್ಲದ ಕಾವೂರ್ದ ಸರ್ಕಾರಿ ಕಾಲೇಜ್ ಈ ಸರ್ಕಾರಿ ಕಾಲೇಜ್ದ ಸುರೂತ ಪ್ರಾಂಶುಪಾಲರಾದಲ್ಲ ಬೇಲೆ ಮಂತನಾರ ಡಾಕ್ಟರ್ ಗಣನಾಥ ಎಕ್ಕಾರ್ ಅಂಚನೆ ಕುಡ್ಲದ ಸೆಂಟ್ ಅಲೋಸಿಸ್ ಕಾಲೇಜ್ ಇಲ್ಲ ಸುಮಾರು ವರ್ಷ ಅಧ್ಯಾಪಕರಾದ ಯಾರು ಅಧ್ಯಾಪನ ಮಂತನಾರು ಇನ್ನು ಯಾರು ನಮ್ಮೊಟ್ಟಿಗೆ ಪುನಃ ಈ ಒಂಜಿ ಪೊರ್ತುಡು ತುಳುನಾಡದ ಗೊಬ್ಬುಲು ಈ ತುಳುನಾಡದ ಗೊಬ್ಬುಲು ಇಂಚ ದಾನೆ ಈ ಮಾತ ವಿಚಾರ ನಮ್ಮೊಟ್ಟಿಗೆ ಪಾತೆರ್ರೆ ಉಳ್ಳೇರು ಯಾನು ಸುರುಕಾದ ಎರಡಕ್ಕೆ ನೋಡ ನೀ ಗೊಬ್ಬುಲನ್ನು ಸುರ್ಮನ್ ಪ್ರಮಡ್ತದೆ ಯಾನು ಈ ಒಂಜಿ ಇರ್ನ ಪುಸ್ತಕ ಈರೊಂಜಿ PhD ಅಧ್ಯಯನ ಮಂತನ ಪುಸ್ತಕ ಇತ್ತೆ ನಮ್ಮ ಕೈ ಇಟ್ಟುಂಡು ತುಳುನಾಡದ ಗೊಬ್ಬುಲ ಬಗ್ಗೆನೇ ಇಂಚಿತ್ತನ ಒಂಜಿ ಅಧ್ಯಯನ ಮನ್ಪೊಡು ಒಂದು ಪನ್ಪನ ಇರೊಂಜಿ ಅಂದು ಉಂಡತೆ ನಿರ್ಧಾರ ಅವು ಇಂಚದೆ ತೊಂಡರು ದಾಯಿಗೆ ಬೋಡದ ತೊಂಡರು ಗೊಬ್ಬಲದ ಬಗ್ಗೆನೇ ಅಧ್ಯಯನ ಮನ್ಪೊಡು ಒಂದು ಖಂಡಿತವಾದ್ಲ ಎಡ್ಡೆ ಪ್ರಶ್ನೆ ದಾಯಿಗೆ ಪಂಡ ಯಾನು ಗೊಬ್ಬುದ ಬಗ್ಗೆ ಅಧ್ಯಯನ ಮಲ್ಪನ ಹಿನ್ನೆಲೆನು ಪನ್ಪಿನ ಬಹುಶಃ ಎನ್ನ ದುಂಬುದ ಪಾತೆರಲಗು ಒಂಜಿ ಪೂರಕಾನ್ ಭಾವಿಸುವೆ. ಡಾಕ್ಟರ್ ಅಮೃತ್ ಸೋಮೇಶ್ವರ್ ಮಲ್ಲ ವಿದ್ವಾಂಸರು ಎಂಕುಲು ಪೂರ ಭಾಳ ಗೌರವೋಡು ತೂಪಿನಂಚಿನ ಪಕ್ಕಲ ಎಂಕಲ್ನ ಒಂಜಿ ಗುರುಸ್ಥಾನೋಡು ಜಾನಪದೋಡು ಒಂಜಿ ಗುರುಸ್ಥಾನೋಡು ತೂಪಿನಂಚಿನ ಒಂಜಿ ವಿದ್ವಾಂಸರು ಆರು ನೆತ್ತ ಬಗ್ಗೆ ಅಧ್ಯಯನ ಮಲ್ತಿತ್ತೇರು ಪಂಡ ಸಂಶೋಧನೆ ಮಲ್ಪೊಡು ಪನ್ಪಿನೆಕ್ಕೆ ಒಂಜಿ ದುಂಪೋದಿತ್ತೇರು ಬೊಕ್ಕ ಓವ ಕಾರಣ ನೋಡಿದ ಹತ್ರ ಅವು ಆಯ್ಜಿ ಒಂಜಿ ದಿನ ಅರೇನು ಯಾನು ಎನ್ನ ಮಾರ್ಗದರ್ಶಕರು ಡಾಕ್ಟರ್ K ಚಿನ್ನಪ್ಪಗೌಡ್ರು ಅರ್ನ ಸುರುತ PhD ವಿದ್ಯಾರ್ಥಿ ಯಾನು ಅಂಚಾದ ಉಪ್ಪನಾಗ ಒಂಜಿ ದಿನ ಅಮೃತ ಸೋಮೇಶ್ವರ ಪಾತೆರ ಕತೆ ಮಲ್ಪನಂಚಿನ ಸಂದರ್ಭ ಆರು ಪಂಡೇರು ಈ ವಿಷಯದ ಬಗ್ಗೆ ಮಲ್ಪಲೆ ಬಹುಶಃ ಈ ವಿಷಯದ ಬಗ್ಗೆ ತುಳುನಾಡಿನ ಅಧ್ಯಯನ ಆತಿನೇ ಇಜ್ಜಿ ಕರ್ನಾಟಕ ಮಟ್ಟೋಡು ಒಂಜಿ ಅಧ್ಯಯನ ಆತನು ಆ ಅಧ್ಯಯನಲ ನಮ್ಮ ಒಂಜಿ ಅಧ್ಯಯನ ಆತೀನಿ ಅಂಚಾದ ಉಪ್ಪನಾಗ ನೆಟ್ ಬೋಡಾಯಿನಾಥ ಅವಕಾಶ ಉಂಡು ಅರವಿಂದ ಮಾಲಗತ್ತಿ ಉತ್ತರ ಕರ್ನಾಟಕದ ಆಟಗಳು ಪನ್ಪಿನೇನು ಒಂಜಿ ಮಲ್ದೇರ ಅರವಿಂದ ಮಾಲಗತ್ತಿನ ಭೇಟಿಯನಾಗ್ಲ ಆರು ಪಂಡೇರು ಎನ್ನ ಅಧ್ಯಯನ ಒಂಜಿ ಕಾಲಡು ಮಲ್ದಿನಂಚಿನ ಅಧ್ಯಯನ ಅಂಚಾದ ತಲಸ್ಪರ್ಶಿಂದ ಅವನ್ ಪಂಡ್ರೆ ಆಪುಜಿ ಬೇತ ನಮುನೆಡು ತೂಪಿನಂಚಿನ ಅಗತ್ಯ ಉಂಡು ಒಂದು ಪಂಡೇರು ಅಂಚಾದ ಉಪ್ಪನಾಗ ಎಂಕ್ ಗೊಬ್ಬುದ ಬಗ್ಗೆ ದಾಯಗ ಮಲ್ಪರ ಬಲ್ಲಿ ಪನ್ಪಿನಂಚಿನ ಒಂಜಿ ಯೋಚನೆ ಬತ್ತನೆ ಒಂದು ಒಂಜಿ ರಡ್ನೆ ಮಾತಾಡ ಒಂಜಿ ಪ್ರಶ್ನೆಗೆ ಪದ ಗೊಬ್ಬುನು ಕಲ್ಪರದಾದ ಗೊಬ್ಬುನ ತಂದೆ ಕಲ್ಪರದಾದ ಎರಡನೇ ಗೊಬ್ಬುನ ದಾಯಕ ಮನರಂಜನೆಗಾಗಿ ಮನರಂಜನೆಗಾತ್ರ ಎಂಕ್ ಗೊಬ್ಬು ಅಂತ ಖುಷಿ ಆವಡು ಬೈದ ಪುರ್ತಕಂತ ಖುಷಿ ಆವಡು ಎಂಕ್ ಲಂಚನೆ ಆಂಡ್ ಸುರುಟು ಮನೋರಂಜನೆಗಾಯಿ ಬೊಕ್ಕ ನೀಟ್ ಕಲ್ಪರದಾದ ಉಂಡು ಆಂಡ ಏಪ ಯಾನು ಮಾಹಿತಿ ಸಂಗ್ರಹ ಸುರುಮಲ್ತನ ಮೊದಲಿಗೆ ಪೋದು
ಅಪಗ ಗೊತ್ತಾಂಡ್ ಗೊಬ್ಬು ಗೊಬ್ಬು ಮಾತ್ರ ಖಾಲಿ ಗೊಬ್ಬತ್ತವು ಅವು ಸಂಸ್ಕೃತಿ ಗೊಬ್ಬು ಪನ್ಪುನೇ ಒಂದು ಸಂಸ್ಕೃತಿ ಸಂಸ್ಕೃತಿನ ಸಂವಹನ ಮಲ್ಪನಂಚಿನ ಅದ್ಭುತ ಶಕ್ತಿ ಅತರ ಸಾಮಾಜೀಕರಣದ ಪ್ರಕ್ರಿಯೆ ಸೋಷಲೈಸೇಷನ್ ನಮ್ಮ ಎಂಜ ಪಂಪ ಆ ಸಾಮಾಜೀಕರಣದ ಪ್ರಕ್ರಿಯೆಯನ್ನು ನಮಗೆ ಗೊಬ್ಬುಡುತ್ತು ಇರ ಸಾಧ್ಯ ಪ್ರತಿಯೊಂದು ಗೊಬ್ಬುಡ್ಲ ಒಂಜಿ ಸಂಸ್ಕೃತಿ ಉಂಟು ಖಂಡಿತವಾದ್ಲ ಹೂವೇ ಗೊಬ್ಬುಂತು ಉಂಡಲ್ಲ ಯಾನು ಸುಮಾರು ಒಂಜಿ 173 ಗೊಬ್ಬುಲೇನು ಸಂಗ್ರಹ ಮಲ್ದೆ 173 ಗೊಬ್ಬುಲೇನು ನಮ್ಮ ತುಳುನಾಡು ಐಟು ಒಂಜಿ ಗೊಬ್ಬು ಚೆನ್ನಮಣೆ ಐಟು ಚೆನ್ನಮಣೆಟ್ 29 ಗೊಬ್ಬುಲ್ನ ಪುದರ್ ತಿಕ್ಕೊಂಡಂಕ ಚೆನ್ನಮಣೆಟ್ ಗೊಬ್ಬು ಒಂಜಿ 17 ಗೊಬ್ಬುಲದ ವಿವರಗಳು ತಿಕ್ಕೊಂಡಂಕ ಒಂಜಿ ಅಂಚಿನ ಬೇತೆ ಬೇತೆ ಒಂಜಿ ಜಾನಪದದ ವೈಶಿಷ್ಟ್ಯ ಎಂಚಿನ ಪಂಡ ಪಾಠಾಂತರ ಅಂತ ಒಂದು ಪೆಂಕಲ್ ಪಾಠಾಂತರ ಪಂಡ ಇತ್ತ ಒಂಜಿ ಗೊಬ್ಬು ಪೆತ್ತಪಿಲಿ ಗೊಬ್ಬು ಅಂತ ಆ ಪೆತ್ತಪಿಲಿ ಗೊಬ್ಬು ಕುಡ್ಲಾಡು ಅಥವಾ ನಮ್ಮ ಮಂಗಳೂರು ಗೊಬ್ಬು ಲೆಕ್ಕನೆ ಬಂಟ್ವಾಳ ಗೊಬ್ಬು ಜೇರು ಬಂಟ್ವಾಳ ಗೊಬ್ಬು ಲೆಕ್ಕನೆ ಮೈಸೂರು ಗೊಬ್ಬು ಜೇರು ದಾಯ ಪಂಡ ಸ್ಥಳ ಪರಿಸರ ಬದಲಾವಣೆ ಆಯ್ಲೆಕ್ಕನೆ ಗೊಬ್ಬುದ ಸ್ವರೂಪೋಡ್ಲ ಬದಲಾವಣೆ ಆಪಿನ ನಮ್ಮದು ಬರ ಸಾಧ್ಯ ಅಂಚಾದುಪ್ಪನಾಗ ಒಂಜಿ ಸಂಸ್ಕೃತಿಗ್ಲ ಗೊಬ್ಬುಗ್ಲ ಬಹಳ ನಿಕಟವಾಯಿನಂಚಿನ ಸಂಬಂಧ ಉಂಡು ಸಂಸ್ಕೃತಿನ ಸಂವಹನ ಮಲ್ಪುನೇ ಗೊಬ್ಬುಲು ಸಂಸ್ಕೃತಿಯೇ ಒಂಜಿ ಸಂವಹನ ಪ್ರಕ್ರಿಯೆ ನಮ್ಮ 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 ತುಳುನಾಡದ ಒಂಜಾತ ಕೆಲವು ಗೊಬ್ಬುಲೇನು ದಿರತ ಬರ್ತದ ಅವು ಇಂಚ ಸಂಸ್ಕೃತಿನ ಕೊನಪುಣದು ಯಾನ್ ಒಂಜಿ ಐನ್ ಗೊಬ್ಬುಲೇನು ಗೊಬ್ಬುಲೇಟ್ ರಡ್ಡು ವಿಧ ಯಾನ್ ಮಲ್ದೀನಿ ವರ್ಗೀಕರಣದ ಬಗ್ಗೆ ಚರ್ಚೆ ಮಲ್ದೆ ಇಂಚ ಗಂಡು ಮಕ್ಕಳ ಆಟ ಹೆಣ್ಣು ಮಕ್ಕಳ ಆಟ ಗೊಬ್ಬುನ ವಸ್ತು ಪತನಂದ ಗೊಬ್ಬುನ ಪೂರ ಚರ್ಚೆ ಮಲ್ದೆ ಎಂಚ ವಿಭಾಗ ಕ್ರಮ ಮಲ್ಪೊಲಿ ಗೊಬ್ಬುಲೇನೊಂದು ಅವು ಪೂರ ಚರ್ಚೆ ಮಲ್ತದ ಕಡೇಕೊಂಜಿ ಒಂಜಿ ಒಂಜಿ ವೈಜ್ಞಾನಿಕವಾಯಿನ ವಿಭಾಗ ಕ್ರಮ ಪಂಡ ಶುದ್ಧ ಮನರಂಜನದ ಗೊಬ್ಬುಲು ಬೊಕ್ಕ ಆಚರಣಾತ್ಮಕ ಸಂಬಂಧ ಉಪ್ಪನ ಗೊಬ್ಬುಲು 173 ಗೊಬ್ಬುಲೇನ ಸಂಗ್ರಹ ಮಲ್ದಿನ ಮಾತ್ರ ಆಳವಾಯಿನ ಅಧ್ಯಯನ ಪೋತು ಜನ ಇದ ಬಗ್ಗೆ ಐಟ್ ಐನು ಮನರಂಜನದ ಗೊಬ್ಬುಲೇನು ಐನು ಆಚರಣಾತ್ಮಕ ಗೊಬ್ಬುಲೇನು ಅಧ್ಯಯನ ಮಲ್ತೆ ಇತ್ತ ಸಂಸ್ಕೃತಿಗಳ ಸಂಬಂಧ ಕೇವಲ ಮನರಂಜನದ ಗೊಬ್ಬುಲೆಗೆ ಸಂಸ್ಕೃತಿ ಸಂಬಂಧ ಇಜ್ಜಿಂದ ಅರ್ಥಾತ್ ಐಕ ಆಚರಣಾತ್ಮಕ ಸಂಬಂಧ ಇಜ್ಜಾತೆ ಇತ್ತೆ ಅನ್ಪಂದಾಗಲೇ ಪತ್ತಾಪಿಲಿ ಗೊಬ್ಬು ಮಾತೆರ್ಲ ಗೊಬ್ಬುದಿನ ನಾಮ ಎಲ್ಲಿ ಒಪ್ಪನಾಗ ಇತ್ತ ತೂರ ತಿಕ್ಕುಜಿದಲ್ಲ ದುಂಬು ಎಂಕ್ಲೆಗೆ ಪುರ ಅಂಚಿನ ಗೊಬ್ಬುಲೇ ಎಂಕ್ಲೆಗೆ ಕೈ ಪತ್ತದು ಒಂಜಿ ವೃತ್ತಾಕಾರ ಮಲ್ಪೋಯರು ಸರ್ಕಲ್ ಮಲ್ಪೋಯರು ಒಂಜಿ ಐತ ಉಲೈ ಪೆತ್ತಪ್ಪುಡು ಪಿಲಿ ಪಿದ ಇಪ್ಪುಡು ಪಿಲಿ ಪೆತ್ತನ್ ಮುಟ್ಟೋಡು ಈ ಕೋಟೆ ಅವಿನ ಕೋಟೆ ಕೋಟೆ ಕಟ್ಟುನು ಈ ಕೋಟೆ ಪೆತ್ತೋನು ರಕ್ಷಣೆ ಮಲ್ಪೋಡು ಯಾನು ಒಂಜಿ ಪಾತ್ರವಂತ ಸಂಸ್ಕೃತಿಗೆ ಅರ್ಥ ಕೊರ್ಪಿನಿ ಮನುಷ್ಯನ ಮನಸ್ಸು ಸಂಸ್ಕೃತಿದ ಅರ್ಥ ಇಜ್ಜಿ ಇತ್ತ ಪೆತ್ತ ಪಿಲಿ ಪೆತ್ತ ಪಂಡ ಇರ್ನ ಮನಸ್ಸು ಒಂದು ಕಲ್ಪನೆ ಬರ್ಕೊಂಡು ಮನಸ್ಸು ಈರ್ ಕೊರ್ಪಿನ ಕಲ್ಪನೆ ತಪ್ಪುಂದು ಬನ್ನಿ ಅರ್ಥ ಐಕ್ ಸಾಂಸ್ಕೃತಿಕ ಕಾರಣಲು ಉಪ್ಪು ಇದ್ರ ಪಂಡ ಪೆತ್ತ ನಮ್ಮೊಟ್ಟಿಗೆ ಒಪ್ಪು ಪೇರು ಕೊರ್ಪುಂಡು ಗೊಬ್ಬರ ಕೊರ್ಪುಂಡು ಅಂಚಾದ ಉಪ್ಪನಾಗ ನಮ್ಮ ಕೃಷಿ ಸಂಸ್ಕೃತಿಗೆ ಬಜಿ ಮುಟ್ಟ ಪೆತ್ತ ಉಪ್ಪಾಡು ಏರು ಉಪ್ಪಾಡು ಓವೆ ಉಪ್ಪಾಡು ಬಾಜಿ ಮುಟ್ಟ ಅಂಚಾದ ಉಪ್ಪನಾಗ ನಂಗೆ ಒಂಜಿ ಪೆತ್ತದ ಬಗ್ಗೆ ಉಪ್ಪುನ ಒಂಜಿ ಕಲ್ಪನೆ ದಯಪಂಡ ನಾವು ಆಹಾರನು ಒದಗಿಸುಡು ಅಂಚಾದ ಉಪ್ಪನಾಗ ಪೇರನ್ನು ಒದಗಿಸುಡು ಪೇರನ್ನು ಗೊಬ್ಬರನು ಗೋಪೂಜೆ ಮಲ್ಪ ಅಂಚಾದ ಉಪ್ಪನಾಗ ಪತ್ತದ ಪಿದವ್ರದ್ದು ಒಂಜಿ ಸಂಸ್ಕೃತಿ ಅವೇ ಪಿಲಿ ನಿಗೂಢ ದಯಕ್ ಬಂಡ ನಂಕ್ ಅವು ಕಾಡುಂಡು ಅಂಚಮ ದುಂಬು ತುಳುನಾಡೆ ಪಿಲಿಕುಲು ಉಪ್ಪುನಾಗ ಇತ್ತ ಪಿಲಿಕುಲು ಕಡಿಮೆ ಆಯ್ತು ಪಿಲಿಕುಲು ಉಪ್ಪುನಾಗ ಪಿಲಿಕುಲು ರಾತ್ರಿ ಬತ್ತದ ಕಿದೇರ್ದು ಪೆತ್ತೊಲೇನು ಎರುಕುಲೇನು ಒಯ್ತೊಂದು ಪೋದು ಅವೇನು ಕೆರ್ದು ತಿನ್ನೊಂದಿತ್ತ ಒಂಜಿ ಅರಣ್ಯ ವ್ಯವಸ್ಥೆ ಉಂದು ನಮ್ಮ ವಿಶ್ಲೇಷಣೆ ಮಲ್ಪರೆ ಪಂಡ ಆಹಾರ ಪದ್ಧತಿ ಪಿಲಿತ ನಮ್ಮ ಆಹಾರವು ನಮ್ಮ ಏಪಲಂಚೆ ನಮ್ಮ ಆಹಾರ ವ್ಯವಸ್ಥೆಗೆ ಎರಡಲ್ಲಿ ಧಕ್ಕೆ ಮಲ್ತೇರಂದ ಅಂಡ ನಮ್ಮ ಪ್ರತಿಭಟನೆ ಮಲ್ಪ ಅಂಚಾದ ಪೆತ್ತ ಪಂಡ ಪಿಲಿ ಪಂಡ ಒಂಜಿ ರೀತಿಡ್
ಒಂಜಿ ಖಳನಾಯಕ ಇತ್ತಿಲಕ್ಕ ನಂಗೆ ವಿಲನ್ ವಿಲನ್ ಇತ್ತಿಲಕ್ಕ ಅಂಚಾದ ನಮ್ಮ ಮನಸ್ಸುಡು ಪಿಲಿ ಪನ್ಪಿನ ಕ್ರೂರ ಅವು ಕ್ರೌರ್ಯ ಮಲ್ಪುಡು ವಾಸ್ತವವಾದ ಇದು ಕಾಡದ ನೆಟ್ಟು ತುಯ್ಯರಂದಾಂಡ ಉವೇ ಪ್ರಾಣಿಲ ಪಿಲಿ ಜೇತೊಂದುಪ್ಪುಂಡು ಐಕ್ ಬಡವಾನಾಗ ಲಕ್ಕುಂಡು ಆ ಲಕ್ಕುನ ತೂನಗನೆ ನೆಟ್ಟು ಮರಟುಪ್ಪುನ ಮಂಗೆ ಒಂಜಿ ಸಿಗ್ನಲ್ ಕೊರ್ಪುಂಡು ಪಿಲಿ ಲಕ್ಕಂಡು ಅಪ್ಪಗ ದಿಕ್ಕಾಪಾಲಾಪುಂಡು ಮಾತ ಇತ್ತಿನ ಪ್ರಾಣಿನ ಐಕ್ಲೆಗ್ ಒಂಜಿ ದಯಪಂಡ ಕಾಡದ ಒಂಜಿ ಭಾಷೆ ಉಂಡು ಆ ಭಾಷೆನ ಐಕ್ಲ ಅರ್ಥ ಮಲ್ತೊಂದುಲ್ಲ ಅಂಚಾದಪ್ಪನಾಗ ಈರ್ನ ಮನಸ್ಸು ಪೆತ್ತದ ಪಿಲಿತ ಬಗ್ಗೆ ಒಂಜಿ ಕಲ್ಪನೆ ಉಂಡು ಅಂಡ ಪ್ರಕೃತಿ ದಿಜ್ಜವು ಪ್ರಕೃತಿ ಸಹಜವಾದಪ್ಪನು ನೇಚರ್ ಅವು ಸಹಜ ಸಂಸ್ಕೃತಿ ಸಹಜ ಆಯ್ತು ಮನುಷ್ಯ ಕಠಿಣ ಅಂಚ ಈರ್ನ ಮನಸ್ಸಿನ ಪರಿಕಲ್ಪನೆ ಇರು ಸಂಸ್ಕೃತಿಗೆ ಕೊರ್ಪಾರ ಅಂಚಾದಪ್ಪನಾಗ ಪೆತ್ತಂದಾಯ ಸಂರಕ್ಷಣೆ ಮಲ್ಪೋಡು ಕೋಟೆದಾಯ ಕಟ್ಟೋಡು ಕೋಟೆ ಸಮಾಜ ಪೆತ್ತ ಒಂಜಿ ಸಂಸ್ಕೃತಿ ಒಂಜಿ ಮೌಲ್ಯ ಒಂಜಿ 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 ಸಂಸ್ಕೃತಿಗೆ ಒಂಜಿ ಮೌಲ್ಯ ಉಂಡು ಮೂಲಿತ್ತಿನ ಮೌಲ್ಯ ಕೊಡೊಂಜಿ ಕೊಡು ಉಂಡು ಅಂತ ಒಂಜಿ ಉದಾಹರಣೆ ಕೊರೋಡು ಮಂಡ ಅಕ್ಕನ ಮಗಲು ಎಂಕ್ಲೆಗೆ ಮಾಮ ತಮೇರಿಯಾನು ಅಲ್ಲ ತಂದೆಗೆ ಸಮಾನ ಅದು ಉತ್ತರ ಕರ್ನಾಟಕದ ಕಡೆ ಪೋಂಡ ಅಲ್ಲಿ ಮದ್ವೆ ಅವಲಿ ವ್ಯತ್ಯಾಸ ಒಪ್ಪುಂಡು ವ್ಯತ್ಯಾಸ ಒಪ್ಪುಂಡು ಅಂಚಾದ ಉಪ್ಪುನಾಗ ಮೂಲು ಪೆತ್ತ ಪಿಲಿಯಿಂದ ಪನ್ನಾಗ ಈ ಪಿಲಿತ ಗುಬ್ಬುಡು ಪಿಲಿ ಪಂಡ ಪಿದಾಡಿದ ಬರ್ಪಿನ ನಂಗೆ ಗೊತ್ತುಜ್ಜಿ ನಿಗೂಢ ವಾಯಿನ ಸಂಸ್ಕೃತಿ ಇದು ತೂಲೆ ಈತ ಯಾನು ಪ್ಯಾಂಟ್ ಪಾಡೊಂದೆ ನಮ್ಮ ಪ್ಯಾಂಟ್ ಪಾಡ್ನೇನು ಒಂಜಿ 50-40 ವರ್ಷ ದುಂಬು ನಾವು ಇತ್ತುಜಿ ಈ ಸಂಸ್ಕೃತಿ ಪ್ಯಾಂಟ್ ಪಾಡ್ನೆ ಬತ್ತಿನ ಬತ್ತೆ ಬಣ್ಣ ಒಂಜಿ ಬಾಳ ವಿಚಿತ್ರವಾದ ತೂಪಿನ ಪುರ ಇತ್ತಂದ ಪ್ಯಾಂಟ್ ಬಣ್ಣ ಒಂಜಿ ಉಲ್ಟಾ ಬತ್ತಿನ ಏಮನ್ಪಿನ ಅಂಡ್ ಇತ್ತೆ ಸಹಜ ಸಂಸ್ಕೃತಿ ಆತಂದ ಅಂಚೆನೆ ಪಿದವ್ರದ್ದು ಒಂಜಿ ಸಂಸ್ಕೃತಿ ಬಂದಾಗ ಅವೇನು ಜನ ವಿರೋಧಿಸುವರು ಆರಂಭಡು ಬೊಕ್ಕ ಸಂಸ್ಕೃತಿ ಉಲಾಯ ಪೋಪೇರು ಇಂದುಲ ಅಂಚೆನೆ ಪಿದ ಹಿಡಿದು ಪೆತ್ತ ಬರ್ಪಿನೇ ನಾವು ಉಲಾಯ ಬಿಡ್ರೆ ಬಲ್ಲಿ ಪಿಲಿ ಬರ್ಪುನೇನು ಒಂಜಿ ಕೋಟೆ ಬಂಪಿನ ಒಂಜಿ ಸಮಾಜ ಗೆತ್ತೊಂದ್ಲೆ ಒಂಜಿ ಸಂಸ್ಕೃತಿಯಿಂದ ಗೆತ್ತೊಂದ್ಲೆ ಪೆತ್ತ ಬಂಪಿನ ನಮ್ಮ ರಕ್ಷಣಾ ಮಲ್ಪನ ಅಂಚಿನ ಒಂಜಿ ಸಂಸ್ಕೃತಿದ ಪ್ರತೀಕ ಅವು ಅಂಚಾದ ಪಿದ ಹಿಡಿದು ಬರ್ತಿನೇನು ರಕ್ಷಣಾ ಮಲ್ಪರು ಒಂಜಿ ಬಹಳ ಈರ್ನ ಬಾರಿ ಬಲವಾಯಿನ ಸ್ನೇಹಿತನೇ ಉಪ್ಪು ಕೋಟೆ ಇರೇನು ಉಲಾಯ ಬರ ಉಡುಪುಜೆ ಅಂಚಾದ ಉಪ್ಪ ಗೊತ್ತುಪ್ಪಂದಿ ಲೆಕ್ಕನೆ ಅವಿನ ರಕ್ಷಣೆ ಮಲ್ಪೋಡು ಪನ್ಪಿನಂಚಿನ ಒಂಜಿ ವಿಚಾರನು ಮೌಲ್ಯನು ಸಂವಹನ ಮಲ್ಪನೆ ನಮ್ಮ ತೂರ ಸಾಧ್ಯ ಖಾಲಿ ಖಾಲಿ ಗೊಬ್ಬತ್ತೊಂದು ಆಂಡಲ ಐಟುಪ್ಪನೊಂಜಿ ಅಂಜನ ಅರ್ಥ ಐತೊಟ್ಟುಗು ಒಂದು ಸಾಂಸ್ಕೃತಿಕ ಅರ್ಥ ಬಂದೆ ಐತೊಟ್ಟುಗು ಗೊಬ್ಬು ದೈಹಿಕ ವ್ಯಾಯಾಮ ಕೊರ್ಪುಣು ಮಾನಸಿಕ ವ್ಯಾಯಾಮ ಕೊರ್ಪುಣು ಸಾರಿ ಮಾನಸಿಕ ಖುಷಿ ಮಾತ್ರ ಸೂಕ್ಷ್ಮತೆ ಕೊರ್ಪುಣು ಕಡ್ಡಿ ಆಟ ಅಂದ್ ಉಂಡು ಯಾನಿಂಚ ಕಡ್ಡಿ ಪಾಡುವೆ ಒಂಜಿ ಮಲ್ಲ ಕಡ್ಡಿಡ ಒಂಜೇ ದೆತ್ತೊಂದು ಪಾಪ ಕಲ್ಲಾಟ ಗೊಬ್ಬನಾಗ ಐತ ಬಗ್ಗೆ ಕಾನ್ಸಂಟ್ರೇಷನ್ ನಾಜೂಕುಡು ಗೊಬ್ಬೋಡು ಪಂಡ ಮನಸ್ಸದ ಸೂಕ್ಷ್ಮತೆನು ಒಂಜಿ ಮೆದುಳದ ಸೂಕ್ಷ್ಮತೆನು ಹೆಚ್ಚಿಸುನಂಚಿನ ಒಂಜಿ ಶಕ್ತಿ ತಪ್ಪಲಿಡಿಗೆ ತೊಂಡಲ್ಲ ಬರ್ಪೇರು ಬೂರುವೇರು ತುಲೆ ಎಂಕ್ಲು ಪೊಂಜೋಕ್ಲು ಆಂಜೋಕ್ಲು ಒಟ್ಟಿಗೆ ಬಂತಾವೆ ಅಪ್ಪಗ ದಾಲ ವ್ಯತ್ಯಾಸಲು ಇಜ್ಜವು ಕೈಪತ್ತೋಡು ಒರಿಯನ ಮಿತ್ತು ಒರಿ ಬೂರುವೇರು ಏರ್ಲ ಗೊಬ್ಬುಡು ಆ ರೀತಿನ ಒಂಜಿ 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 ಪ್ರತ್ಯೇಕತೆ ಇಜ್ಜಿ ಗೊಬ್ಬು ಆ ರೀತಿದ ಪ್ರತ್ಯೇಕತೆ ದೂರ ಮಲ್ಪನ ಶಕ್ತಿಲ ಉಂಡು ಅವೆಂತೂ ಬೇರೆ ಸದ್ಯ ಅಂಚೆ ದೈಹಿಕವಾದ ಮಾನಸಿಕವಾದ ಐದು ಬಕ್ಕ ಸಾಂಸ್ಕೃತಿಕ ಪ್ರತ್ಯೇಕತೆಯನ್ನು ದೂರ ಮನ್ಪಣಿ ಬಂಡ ಇತದ ಭಾಷೆ ಮನ್ಪಂಡ ಸೌಹಾರ್ದತೆ ಎಲ್ಲ ಓವೇ ಇರಗೆ ನೇರವಾದ ಕಲ್ಪನೆ ಹಿಡಿದು ಪರೋಕ್ಷವಾದ ಅಂಚಾದ ಎಂಕ್ಲಿತಿ ಗೊಬ್ಬುಲೇನು ಪುರ ವ್ಯಕ್ತಿ ವಿಕಸನದ ಕಲ್ಪನೆಕ್ಲ ಬಳಸುವ ಎಷ್ಟೋ ಸಂದರ್ಭ ಪರ್ಸನಾಲಿಟಿ ಡೆವಲಪ್ಮೆಂಟ್ ದಯಪಂಡ ಗೊಬ್ಬುಡು ಪನ್ನಾತ್ ಅರ್ಥ ಅಕ್ಲೆ ಸಮಾನ ಆಪಿಲಕ ಈ ಭಾಷಣ ಮಲ್ತಂಡ ಆಪುಜಿ ಖಂಡಿತ ಗೊಬ್ಬುಡು ಪಂಡ ಇತ ಉದಾಹರಣೆ ಕುಡಂಜಿಂದ ನನಾತು ಸ್ಪಷ್ಟ ಮಲ್ಪುಂಡ ಪೆತ್ತದು ಕಕ್ಕೆ ಗಿಳಿ ಗೊಬ್ಬು ಉಂಡು ಇತ್ತ ತುಲೆ ಕಾಗೆ ಗಿಳಿ ಆಟ ಪ್ರಕೃತಿ ಇಡ್ತು ಎರಡ ಕಕ್ಕೆದಾತು ಒಂಜಿ ಪಾಪದ ಪಕ್ಷಿ ಕುಡೊಂಜಿ ಇಚ್ಚಿ ಎರೆಗಾಂಡಲು ಉಪದ್ರ ಮಲ್ಪುಂಡ ಅಂಡ ಈರ್ನ ಮನಸ್ಸುಡು ಕಕ್ಕೆ ಬಂಡ ಇಂಚಿನುಂಡು ಎಂಚ ಬಂಡ ಐತ ಬಣ್ಣ ಬೊಕ್ಕೊಂಜಿ ಕಲ್ಪನೆ ಎಲ್ಲ ಉಂಡು ನಮ್ಮ ಹಿರಿಯರು ಸೈತಿನಕ್ಲು ದುಂಬುತುಲೆ ಕಕ್ಕೆ ಸ್ನಾನ ಮಲ್ಪನ ತೂವೆರ ಬಲ್ಲಿ ಎಂಕ್ಲು ಪುಣ್ಣ ಓಲು ಕಕ್ಕೆ ಮೀಯೊಂದಿತ್ತಂದ ಕಕ್ಕೆ ಮೀಯೊಂದು ಪುಂಡು ತೂದೆಟು ಪುರ ಮೀಯೊಂದಿತ್ತು ನವನ್ ತೂವೆರ ಬಲ್ಲಿ ಅಪಶಕುನ
ಕಕ್ಕೆ ಮುಟ್ರೆ ಬಲ್ಲಿ ಅಂದ್ ಕಕ್ಕೆ ಮಟ್ರೆ ಬಲ್ಲಿ ಕಕ್ಕೆ ಮುಟ್ರೆ ಬಲ್ಲಿ ಮುಟ್ಟುಂಡ ಪೋದು ಮೀಯೋಡು ಅಂದ್ ಇಂಚಿನ ಪುರ ಸಾವುದಪ್ಪಗ ಕಕ್ಕೆಗೆ ನುಪ್ಪು ದೀಪಿನ ಹಿರಿಯಕಲೆ ಬೈದೇರು ಬಂಡದ ಅಂಚಾದ ಉಪ್ಪನಾಗ ಕಕ್ಕೆ ಒಂಜಿ ಕಾಲಿ ಪಕ್ಷಿ ಯಾವಂದ ಅವೊಂಜಿ ಸಾಂಸ್ಕೃತಿಕ ಒಂಜಿ ಸಾಂಸ್ಕೃತಿಕ ಪರಿಕಲ್ಪನೆ ಇಟ್ಟು ಸಾಧ್ಯ ಐತ ಪೆರೋಡಿ ನಂಬಿಕೆ ಉಂಟು ಗಿಳಿ ಗಿಳಿ ಜ್ಯೋತಿಷ ಬನ್ಪುಡು ಗಿಳಿ ಪೊರ್ಲು ಉಂಟು ಗಿಳಿ ಪಂಡ ಎಡ್ಡೆ ಪಾತೆರ್ಲೆ ಕಾಪುಡು ಇದು ಪೂರ ತುಲೆ ಗಿಳಿ ಪಂಡ ಶಕುನ ಅಂದ್ ಕಕ್ಕೆ ಪಂಡ ಅಪಶಕುನ ಈ ಗೊಬ್ಬು ಗೊತ್ತುಂಡೆಕ್ಲ ಇಂಚ ನಮ್ಮ ಅವನೇನ್ ಪತ್ವ ಉಬ್ಬು ಉಬ್ಬಿನಾಗ ಉಬ್ಬಿ ಬೆರಳಿಗೆ ತಾಗಣ್ಣ ಅಂಡ ಆಯ್ ಕಕ್ಕೆ ಕಕ್ಕೆ ತಾಗುಜಿದ್ನ ಅಂಡ ಆಯ್ ಗಿಳಿ ಗಿಳಿ ಬೊಕ್ಕ ರಡ್ಡು ಪಾರ್ಟಿ ಕಕ್ಕೆದ ಒಂಜಿ ಪಾರ್ಟಿ ಗಿಳಿತ ಒಂಜಿ ಪಾರ್ಟಿ ಗಿಳಿತ ಕಡ ಗಿಳಿತ ಕೇಳು ಕಕ್ಕೆ ಪಾರ್ಟಿ ತಗಲು ಉಂತುಂಡ ಮುಟ್ಟುನ ಕುಲ್ಲುಂಡ ಮುಟ್ಟುನ ಅಕುಲ್ ಪನ ಉಂತುನ ಮುಟ್ಟುನ ಮಂಡ ಉಂತುನ ಮಾತ್ರ ಮುಟ್ಟೋಡು ಕುಲ್ನ ಮುಟ್ರ ಇಜ್ಜಿ ಆ ಗೊಬ್ಬುಡು ಕಕ್ಕೆ ಗಿಳಿ ಗೊಬ್ಬುಡು ಅಂಚ ನೆಟ್ಟು ತುಲೆ ಉಂತುನು ಕುಲ್ಲುನು ಬಲಿಪುನು ಪುರಪುನು ದೈಹಿಕ ವ್ಯಾಯಾಮ ತಿಕ್ಕುಂಡಾಯ್ತು ಮಾನಸಿಕವಾದ ತಪಾವಡು ಒರಿಯನೋ ನಮ್ಮ ತಪ್ಪನಾಗ ಸೂಕ್ಷ್ಮತೆ ಬರ್ಪುಣು ಮಾನಸಿಕ ಸೂಕ್ಷ್ಮತೆ ಬರ್ಪುಣು ಅಂಚಿ ಪೋಪಿನಿ ಮೂಲ ಕುಲ್ಲು ದಯಪಂಡ ಒಂಜಿ ಬೌಂಡ್ರಿ ಇಪ್ಪುಣ ಐತೋಲ ಬಲಿಪೋಲ್ ಸಾಂಸ್ಕೃತಿಕ ಬತ್ತು ಎರ ಪೊಂಡ ಕಕ್ಕೆ ಗಿಳಿತ ಮೂಲಕ ಯಾನ ಪಂದ್ರಬಲ್ಲಿ ಅಂಡಲ ಈ ಗೊಬ್ಬುಗು ನೀ ಕುಂದಾಪುರದ ಹೆಂಗ್ ಬಾಳೆ ಎಂಕ್ ಈ ಗೊಬ್ಬುದ ಬಗ್ಗೆ ಸಂಶಯ ಆಯ್ತು ದುಂಬೆ ಮಲ್ಪನಾಗನೇ ದಾದನ ಒಂಡಿ ಪಂಡ ಮಾತ ಗೊಬ್ಬುಲ್ಲ ಬದುಕದ ಎಡ್ಡೆ ವಿಚಾರವನ್ನೇ ಸಂವಹನ ಮಲ್ಪುಣ ಪಂಡ್ರೆ ಆಪುಜಿ ಮುಂದಿನ ಕುಂದಾಪುರದ ಕಡಪನ ಕೊರಬಟ್ರ ಆಟ ಅಂತ ಪೇರು ಪುದರ್ ಅಂಚನೆ ಅರ್ಪುಂಡು ಕೊರಬಟ್ರ ಆಟ ಕೊರಗಭಟ್ರ ಆಟ ಅಂತ ತುಲೆ ಒಂಜಿ ಅಸ್ಪೃಶ್ಯತ ವಿಚಾರನ್ಲ ಗುತ್ತುಪ್ಪಂದ ರೀತಿದೆ ಎಂಚ ಸಂವಹನ ಮಲ್ಪುಡು ಗೊಬ್ಬು ಒಂದು ಸಂಸ್ಕೃತಿ ಅಸ್ಪೃಶ್ಯತ ನಿಷೇಧಾತನಿತ್ತೆ ಖಂಡಿತವಾದ ಮಾನವನ ಸೌಹಾರ್ದಡುಪ್ಪುನ ಗಾಂಧೀಜಿ ಪನ್ಲೆಕ್ಕ ಅವು ಕಳಂಕ ಆಂಡ ಕೆಲವು ಸತಿ ಕಳಂಕೋನ್ನ ಸಂವಹನ ಮಲ್ಪುಡು ಸಂಸ್ಕೃತಿ ಅವು ಆ ಕಾಲದ ಆ ಕಾಲದ ಅಂಚಾದುಪ್ಪನಾಗ ವಾ ಗೊಬ್ಬುನು ನಮ್ಮ ಇತ್ತೆ ಚಲನಶೀಲವಾದ ಕನ್ನಡು ಅವೇನು ಕಂಡ್ರೆ ಬಲ್ಲಿ ಬನ್ಪಿನೇನು ಅವಿನ ಕ್ಲಾರಿಫೈ ಮಲ್ಪೋಡು ಸ್ಪಷ್ಟತೆ ಮಲ್ತ ನೋಡು ದಾಯ ಬಂಡ ಮಾತಲ ಸಾಂಸ್ಕೃತಿಕ ಸಂವಹನ ಉಂಡತೆ ಅವು ಬಹಳ ಅಂಚಾದಿತ್ತೆ ಇತ್ತೆ ಕಕ್ಕೆದ ಬಗ್ಗೆ ಅಂತ ನೈಕಾತ್ರ ಇತ್ತೆ ಕಕ್ಕೆ ಯಾನ ಏತೋ ಸತ್ತೂಪೆ ದಾವ ತೊಂದರೆ ಮಲ್ಪ ಏನೆಲ್ಲ ತೊಂದರೆ ಮಲ್ಪ ಜಾಣ ಎನ್ನ ಪರಿಕಲ್ಪನೆ ದಯಾಗ ಅಂಚೊಪ್ಪುಡು ಸಂಸ್ಕೃತಿ ಕಲ್ಪನೆ ಪರಿಕಲ್ಪನೆ ಅಂಚಿನ ನಂಗೆ ಜಾತಿದ ಬಗ್ಗೆ ಒಪ್ಪನ ಪರಿಕಲ್ಪನೆ ಸೇಮ್ ಸರಿ ಎತ್ತವು ಮನುಷ್ಯ ಜಾತಿ ತಾನೊಂದು ಬಲ ಮುಂದ್ ಪಂಪೆ ಎತೋ ಮಹಾಪುರುಷರು ಪನೊಂದು ಬೈದೇರು ಆಂಡ ಸಂಸ್ಕೃತಿ ಅವೇನು ಸಮಾನ ಮಲ್ಪನ ರೀತಿ ಅಂಚಾದು ಪುಣಗ ಕೆಲವು ಸಂಸ್ಕೃತಿದ ಮಾತ ಸಂವಹನ ಭಾಳ ಶ್ರೇಷ್ಠ ಅಂತಂದ್ರೆ ಆಪುಚಿ ಐದು ಒಕ್ಕ ಮನೋರಂಜನದ ಆಟ ಅಂಡ್ ಆಚರಣಾತ್ಮಕ ಆಟಗೂ ಬರ್ಕ ಆಚರಣಾತ್ಮಕ ಆಟ ಪಂಡ ಮನೋರಂಜನೆ ಆಯ್ತು ಪೆತ್ತ ಪಿಲಿ ಕಾವಡು ಕಕ್ಕೆ ಗಿಳಿ ಕಾವಡು ಆಚರಣಾತ್ಮಕ ಸಂಬಂಧ ಇಜ್ಜೆ ಇಜ್ಜಿ ಒಂಜಿ ಆಚರಣೆ ಆನಾಗ ಒಬ್ಬನ ಆವಡು ಆಚರಣೆಗೆ ಲೈಕ್ಲ ಸಂಬಂಧ ಉಂಟು ಮನೋರಂಜನೆ ಆತಿ ಅಂಡ ಆ ಮನೋರಂಜನೆ ಇಡ್ಲ ಇರ್ಪಲ್ಲೆಕ್ಕ ನೈಟ್ ಒಂಜಿ ನಮ್ಮ ಸಮಾಜದ ಕೆಲವು ನಂಬುಗೆಲೇನು ಆ ಪುರ್ತದ ಆ ಕಾಲದ ಕೆಲವು ಇಜ್ಜ ಅವು ಐತ್ ನಂಬುಗೆಲು ಪಂಡ ಲೋಕದೃಷ್ಟಿಯಿಂದ ಲೋಕದೃಷ್ಟಿ ಕಕ್ಕೆದ ಬಗ್ಗೆ ಪಿಳಿತ ಬಗ್ಗೆ ಜನ ಟೊಪ್ಪನ ಒಂದು ದೃಷ್ಟಿಕೋನ ಅವೇನು ಲೋಕದೃಷ್ಟಿಯಿಂದ ಇಂಗ್ಲಿಷ್ ತಂಡ ವರ್ಲ್ಡ್ ವ್ಯೂ ಒಂದು ಪನ್ಪ ಅವು ಸಾಮಾನ್ಯವಾದ ಲೋಕದೃಷ್ಟಿ ಬೇಡ ಮಾತೆರಡಲ್ಲ ತುಳುನಾಡು ಉಪ್ಪನ ಮಾತೆರಡಲ್ಲ ಆ ರೀತಿಯ ಪರಿಕಲ್ಪನೆ ಉಂಟು ಆ ಸಂಸ್ಕೃತಿ ಬುಳೆಪಾನ ಅವೇ ಸಂಸ್ಕೃತಿಯ ಪರಿಕಲ್ಪನೆ ನಾಗಾಲ್ಯಾಂಡ್ ಉಂಡು ಅಂತಂದ್ರೆ ಅಪಚಿ ಅವ್ರು ಬೇತನೆ ಉಪ್ಪು ಅವಳು ಪೂಜೆ ಮಲ್ಪರ್ಲ ಯಾವ ಪಂದ್ರ ಪೂಜೆದಿಂದ ಅಂಚಾದ ಉಪ್ಪನಾಗ ಆಚರಣಾತ್ಮಕ ಆಟ ಪಂಡ ತುಳುನಾಡದ ಒಂಜಿ ಆಚರಣೆದೊಟ್ಟಿಗೂ ನಿಕಟವಾಯಿನ ಸಂಪರ್ಕ ಆ ಕ್ರೀಡೆಗೆ ಉಂಟು ಆಚರಣೆ ಬೊಕ್ಕ ಗೊಬ್ಬುಲು ಪನ್ಪನ ವಿಷಯಕ್ಕೆ ಬರ್ತಾರೆ ಒಂಜಿ ಎರಡು ಮೂಜಿ ಗೊಬ್ಬುಗಳ ಆಚರಣೆಯಲ್ಲಿ ಉಪ್ಪಿನ ಸಂಬಂಧದ ಅಂಚಿನ ಗೊಬ್ಬುಲೇನು ಪ್ರಸ್ತಾಪ ಮಲ್ಪಯನು ಆಯ್ತು ಒಂಜಿ ಚೆನ್ನೆಮನೆ ಆಟಿದ ಗೊಬ್ಬು ನೇನು ಪನ್ಪ ದಯಗ್ ಪಂಡ ಈ ಗೊಬ್ಬುನು ಆಟಿ ತಿಂಗಳೇ ಗೊಬ್ಬೊಡು ಅನ್ಪಿನೊಂಜಿ ನಂಬಿಕೆ ಉಂಟು ನಂಬಿಕೆ ಚೆನ್ನದ ಮನೇನು ಅಟ್ಟೋ ಪಾಡುವೇರು ಯಪ್ಪ ಸೋಣದ ಆಟಿ ಮುಗಿದ ಆಟಿ ಪಿದಾಯ ಪಾಡಿನ ಸಂದರ್ಭ ಚೆನ್ನದ ಮನೆ ಅಟ್ಟೆ ಪಾಡುವೇರು ಅಟ್ಟೋಡು ಪಾಂಡ ಕುಡದೆಪ್ಪುನ ಯಪ್ಪ ಪಂಡ
ಬರ್ಪಿನ ಆಟಿಗೆ ಕಾರ್ತೆಲ್ ಕರೆದ ಆಟಿ ಶುರುವಾನಾಗ ಬೊಕ್ಕ ದೆಪ್ಪುಂಡು. ಹ್ಮ್ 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 ಒಂಜಿ ಕಾರಣದಾದ ಪಂಡ ಈ ಆಟೋಗುಪ್ಪನ ಆಕರ್ಷಣೆ. ಹ್ಮ್ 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 ಒಂಜಿ ವೇಳೆ ಇದಕ್ಕೆ ಗೊತ್ತುಂಡು ಆಟಿ ತಿಂಗೋಲೊಂಜಿ ಬುಂಡ ಆಟಿ ಕಾರ್ತೆಲ್ ಬುಂಡ ಕಾರ್ತೆಲ್ ಆಟಿ ಸೋಲೋಡೋದು ಬೊಕ್ಕ ಶುರು ಆಪುಂಡು. ನಮ್ಮ ಕೆಲಸದ ಪ್ರಕ್ರಿಯೆ ತುಳುನಾಡು ಅವು ಕೃಷಿ ಕೆಲಸ ಒಪ್ಪಡು ಬಿಸಿನೆಸ್ ಅಥವಾ ವ್ಯಾಪಾರ ಒಪ್ಪಡು ಓ ಎಪ್ಪಡು ಐಡ್ದಾವರ ಈ ಗೊಬ್ಬುನ ಏಪಲ ಗೊಬ್ಬೊಂದೇ ಇತ್ತೇರ ನಮ್ಮ ಜೋಕುಲ್ತುಲೆ ಇತ್ತೆ ಬೈಯಾಗ ಒಂಜಿ ಮೊಬೈಲ್ ಬೊಕ್ಕ ಕ್ರಿಕೆಟ್ ಬೈಯಾಗ ಬತ್ತೇರ ಎಂಕ್ಲುಪುನ ಕ್ರಿಕೆಟ್ ಇತ್ತ ಒಂಜಿ ಮೊಬೈಲ್ ಬೈಯಾಡ್ ಬತ್ತು ಚೀರಾದಿಂದ ಕ್ರಿಕೆಟ್ ಗೊಬ್ಬರಬಹುದು ಬೊಕ್ಕ ಎಡಮ ಗಂಟೆ ರಾತ್ರಿ ಮಟ್ಟಕ್ಕೆ ಅವಲೆ ಐದು ಬೊಕ್ಕ ಬತ್ತು ಜೇತ್ತಂಡು ಇಂಚ ಅಂಚಾದುಪ್ಪನಾಗ ಆ ರೀತಿದ ಒಂಜಿ ದಯಪಣ್ಣ ಅಂಚ ಅಂಡ ಮುಲ್ತ ಕೃಷಿ ವ್ಯವಸ್ಥೆಗೆ ಮುಲ್ತ ವ್ಯಾಪಾರ ವ್ಯವಸ್ಥೆಗೆ ಮುಲ್ತ ಚಟುವಟಿಕೆ ತೊಂದರೆ ಆಪುಣು ಅನ್ಪಿನ ಒಂಜಿ ದೃಷ್ಟಿಕೋನ ಆಟಿಗೆ ಮಾತ್ರ ಸೀಮಿತ ಮಲ್ದಿನಿ ಎಂದು ಎನ್ನ ಅಂದಾಜು. ಅವು ಸಾಧ್ಯ ಆಟಿದ ಪೊರ್ತುಡು ನಮಕ್ ಬೇತೆ ಪಿದೈದಲ್ಲ ಬೆನ್ಪುಲೆ ಕಪ್ಪುಜಿ ಉಪ್ಪುಜಿ ಪ್ರಜ್ಞಾದ ಐಕುಪ್ಪುನಂಚಿನ ಒಂಜಿ ಸಾಂಸ್ಕೃತಿಕ ಅರ್ಥ ಎಂಜಿನ ಪಂಡ ನಮ್ಮೆಟ್ಟು ಮಾತೃ ಪ್ರಧಾನ ಕೌಟುಂಬಿಕ ವ್ಯವಸ್ಥೆ ಉಪ್ಪುಂಡು. ಈ ಗೊಬ್ಬುಲಿ ತೀಯರನ್ನ ಅಂಡ ಈ ಗೊಬ್ಬುಗುಲ ನಮ್ಮ ಕೃಷಿ ವ್ಯವಸ್ಥೆಗಳ ಸಂಬಂಧ ಉಂಟು. ಯಾನಕಡೆ ಪಂಡ್ಲಕನೆ ಈ ಗೊಬ್ಬುಡು ಸುಮಾರು ವಿಧಲುಂಟು ಬೊಕ್ಕ ಇಟ್ಟು ಬಳಸುವಂಚಿನ ಪರಿಭಾಷಿಕ ಶಬ್ದ ಉಂಡತೆ ನಮ್ಮ ಬಳಕೆ ಮಲ್ಪನಂಚಿನ ಪಾರಿಭಾಷಿಕ ಶಬ್ದ ಅವು ಪೂರ ಒಯ್ತಾ ಉಂಡು ಬಂಡ ಬೆನ್ನಿದ ಉಂಡು. ಅವಳು ಅದೇ ಉಂಡು ಬುಲೆ ಪೆರ್ಗ ಅಂದುಂಡು ಪೆರ್ಗ ಅಂದುಂಡು ಇತ್ತ ದಿಂಜ ಬುಲೆಂಡ ಎಡ್ಡೆ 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 ಕೃಷಿ ಅಂಡ ಪೆರ್ಗ ತಿಕೊಂಡು ಬಂದು ಅಂಚ ಅಂಚಾದೊಪ್ಪನಾಗ ಕೃಷಿ ವ್ಯವಸ್ಥೆಗಳ ಸಂಬಂಧ ಉಪ್ಪುನಿಡ್ದ ಹತ್ರ ಇದಕ್ಕೆ ಒಂಜಿ ಅರಸಾಟ ಅರಸಾಟ ಅಂದು ಬರೀ ಮುಜ್ಜನ ಗೊಬ್ಬುನ ಅರಸಾಟ ಬುಲೆ ಪೆರ್ಗ ಅಂದು ಬರ ರಡ್ಜನ ಗೊಬ್ಬನ ಸೀತಾಟ ಅಂದುಂಡ ಒರಿಯ ಗುಬ್ಬುನ ಸೀತೆ ಅಶೋಕವನ ಟುಪ್ಪನಾಗ ಬೋರಾಯನೆ ಕೊರಿಯೆ ಒರ್ತಿಯ ಗೊಬ್ಬೊಂದಿತ್ತೋಲು ಅನ್ಪಿನ ಒಂಜಿ ಕಲ್ಪನೆ ಪನ್ನಗ ಐತಿಹ್ಯ ತಿಕ್ಕುಡು ಆಪುಣು ಅರಸಾಟೋಡು ಮುಜ್ಜನ ಗೊಬ್ಬರ ಐಟ್ ಇಂಚಿದ ಜಾಸ್ತಿ ಕೋಣ ಅರಸಾಗ ಐದು ಬಕ್ಕ ಇಂಚ್ ಮಂತ್ರಿ ನಡುತ್ತ ಕಡಿಮೆ ಕೋಣೆ ಪೈಕು ಒಂಜಿ ವೇಳೆ ಅರಸ ಸೋತೆನ ಅಂಡ ಆಯ್ತು ಶಿಕ್ಷೆ ಉಂಡಾಯ್ತು ಆ ಚೆನ್ನದ ಮನೇನು ಆಯ್ ತರೆತ್ತಿ ಒಂದು ಒಂಜಿ ಸುತ್ತು ಬರೋದು ಪಂಡ್ಲಕ ಅವು ದಾಯ ಬಂಡ ಆಳುನಾಗ ಆಯ್ ಆಳರ ಐಜಿನ ಅಂಡ ಆಯ್ ಆಳರ ಆಯ್ ಆಳುನ ಬಣ್ಣ ಇದೇನು ಮಾತನ್ನ ಕಂಟ್ರೋಲ್ ದಿಗೋಡು ಸಮರ್ಥ ಪೂಡ ಕೌಶಲ್ಯ ಪೂಡ ಆ ಕೌಶಲ್ಯ ಇಜ್ಜಿ ಬಂಡ ಎಂಚ ನಮ್ಮ ಬಲೀಂದ್ರ ಬಲೀಂದ್ರ ಆಳರಜ್ಜಿ ನಾನು ಆಮೇಲೆ ನೆಕ್ ತಳುಕೋದು ಕೊರದು ಜಾಗ ಆಯ ಮಹಾರಾಜೆ ಆಯ ಬಾಳ ದಕ್ಷ ರಾಜೆ ಐ ಬೇತ ವಿಷಯ ಪನ್ನಿ ಅಂಚಾರ ಉಪನಾಗ ಭೂಮಿದ ಸಂಕೇತ ಒಂದು ಖಂಡದ ಸಂಕೇತ ಒಂದು ಭೂಮಿದ ಸಂಕೇತ ಅಂಚಾರ ಉಪನಾಗ ಒಂದು ಗೊಬ್ಬುನಾಗ ಭೂಮಿದ ಪರಿಕಲ್ಪನೆ ಉಂಟು ಅಂಚಾದ ನಮ್ಮೆಟ್ ಯಾನು ಮಾತೃ ಪ್ರಧಾನ ವ್ಯವಸ್ಥೆ ನಮ್ಮೆಟ್ ಅಕ್ಕ ಮೆಗದಿ ಪಂಡ ಹಳೆಯ ಕಟ್ಟದ ಪ್ರಕಾರ ಅಕ್ಕ ಮೆಗದಿ ದುಂಬ ಆಸ್ತಿ ಪೋಂದಿತ್ತು ಇತ್ತದ ಬಗ್ಗೆ ಪಾತ್ರ ದುಂಬ ಆಸ್ತಿ ಕಟ್ಟದ ಪ್ರಕಾರ ಅಂಚಾದಪ್ಪನ ಈ ಗೊಬ್ಬುನ ಸಂದರ್ಭಡು ನೆಕ್ಕೊಂಜಿ ಕತೆ ಬರ್ಪುಂಡು ಹಬ್ಬಗದಾರಗನ ಕತೆ ಸಿರಿಕಲ್ನ ಸೊನ್ನೆ ಸಿರಿಕಲ್ನ ಮಗಲು ಅಲ್ಲಿ ರಡ್ಡು ಜೋಕುಲು ಹಬ್ಬಗದಾರಗ ಅಂದು ಜೋಕುಲು ಏನು ಪಡೆಯರೆ ಆಕಲು ಪರಕೆ ಬಣ್ಣ ತುಪ್ಪೇರು ಬೇರೆ ಮೇರೆಗೆ ಅಣ್ಣ ಮನೆ ತುಪ್ಪೇರು ಅಂಚಾದ ಮಕ್ಕಳು ಆಡ್ರೆ ಪೋಪೇರು ಈ ಪುಂಡು ಜೋಕುಲೆಗೆ ಮಲಲೆಗೆ ಆಡ್ರೆ ಪೋನಾಗ ಬೆರ್ಮೇರು ಬ್ರಾಹ್ಮಣ ರೂಪಡು ಬರ್ತದು ಬೆರ್ಣ ರೂಪಡು ಬರ್ತದು ಜೋಕುಲ್ಡ ಪನ್ಪೇರಿಗೆ ಇತ್ತನಿಕಲು ಉಲಾಯಿ ಕಲೆಂಬಿಡು ಬುಲ್ಲಿದ ಕಾಯಿ ಬಂಗಾರದ ಮನೆ ಉಂಡು ಕಂತದ ಗೊಬ್ಬಲೆ ಅಂತ ಕಂತ ಗೊಬ್ಬುವೇರು ಗೊಬ್ಬುನಾಗ ರಾಧಾಪನ ಮಂಡ ಅಕ್ಕ ಸೋಪುವಲು ಬೆಂಕಿ ಗೆಂದುವಲು ಅವನು ಪೊರಿಯಾಪಿ ನಿನ್ನುಂಡು ಪೊರಿಯಾಪಿನಿ ಮಂಡ ಈ ಕೋಣೆ ಖಾಲಿ ಅಂಡ ಗೊಬ್ಬುನ ಕೋಣೆ ಮಿನಿ ಖಾಲಿ ಅಂಡ ಐಕ್ ನಮ್ಮ ಕಾಕಾಜಿದ ತುಂಡ ಇಂಜೆ ಪಾಡುವ ಕಾಲಿನ ತೂವೆರ ಅವೇನು ಬೊಕ್ಕ ಟಚ್ ಮಲ್ಪರೆಜ್ ಮುಟ್ರೆಜ್ ಅವೇನು ಬೊಕ್ಕ ಮುಟ್ರೆಜ್ ಅಂಚಾದುಪ್ಪನಾಗ ಆಲ್ ತಮಾಷೆ ಮಲ್ಪೋದು ಎಲ್ಲ ಜನ ಬಾವಿ ಬಂದಾಗ ಅವನೇನು ಬಳಸಲ್ಲ ಪೊರಿ ಬಳಸು ಮಂಡ ಏಪಂಡಲ್ಲ ಗರ್ಭಿಣಿ ಆದ ಸೀಮಂತ ಮಲ್ಪನ ಸಂದರ್ಭ ಒಂಜಿ ಉಂಡೆ ಮಲ್ತದೊಂದು ಪುರ ಬಳಸನ ಸಂದು ಉಂಡು ಅಕ್ಕ ಕೋಪ ಹಾರ್ಕೊಂಡು ಮನೆ ದೆತ್ತು ಒಂಜಿ ಪೆಟ್ಟು ಹಾಕೋದು ಮನೆಟ್ಟು ಹಾಕೋಲು ಚೆನ್ನದ ಮನೆಟ್ಟು ಹಾಕೋಲು
ಐದು ಬೊಕ್ಕ ಮೋಲು ಆಳು ನಿರೀಕ್ಷೆ ಮಲ್ದು ಜಲವೇನು ಆಳು ಸೈಪೋಲು ಐದು ಬೊಕ್ಕ ಅಕ್ಕದಾದ ಮಲ್ಪಲ್ ಬಂಡ ಅಲ್ನ ಪುನನು ಗೋಲು ಪಾಡ ತಾನ್ಲಾ ತಾಗೋರು ಮುಗುಲ್ ಪಿರ ಬಂದಾಗ రెండు ಬಚ್ಚಿರ ತೋಜುಂಡು ಬಂಪಿನ ಕತೆ ಬರ್ಪುಂಡು ನೆಟ್ಟು ಪಿರ ಹೊಡ್ದು ದಾಯಗ ಅಕ್ಕ ತಂಗಿ ನಿಷೇಧ ಆತನ ಅಂಚಿನ ಪರಿಮಳ ಬಳ್ಳಾಲರ ಪಾಡದಾನ ಅನ್ನುಂಡು ಐದು ಕಂಡನೆ ಬಿಡದಿ ಚೆನ್ನಾಗಿ ಹೋಗುದು ಗಲಾಟೆ ಹಾಕೊಂಡು ಅಂಚಾದ ಚೆನ್ನಮುಗ ಕಂಡನೆ ಬಿಡದಿಲ್ಲ ಗೊಬ್ಬರ ಬಲ್ಲಿ ಲೇಪಂಡ ಆಸ್ತಿದ ವಿಚಾರ ಬಂದಾಗ ಕಂಡನೆ ಬಿಡದಿಲ್ಲ ಬರ್ಪುಂಡು ಅವ್ರು ಅಂಚಾದುಪ್ಪನಾಗ ಒಂಜಿ ನಿಷೇಧ ಆಟ ಆವರೆ ಈ ಗೊಬ್ಬುಲು ನಿಷೇಧ ಆವರೆ ಒಂಜಿ ಸಾಂಸ್ಕೃತಿಕ ಕಾರಣಲ ಉಪ್ಪುಂಡು ಆಚರಣಾತ್ಮಕ ಸಂಬಂಧ ಬರ್ರೆ ಸಾಂಸ್ಕೃತಿಕ ಕಾರಣಲ ಉಪ್ಪುಂಡು ಇತ ಕಟೀಲಿಡು ಬೊಕ್ಕ ಪೊಳಲಿಡು ದುಂಬಿತ್ತನಿಗೆ ಇತ್ತ ಉಂಡ ಗೊತ್ತುಜ್ಜಿ ಸುರಗಿರಿಯಿಂದ ಉಂಟು ನೆಟರೆ ಕೆಲವು ಕಡೆ ತೂಟದಾರ ಅಂದ ಅದ್ಭುತ ಕೆಲವು ಕೊಡಿಡುಂಡು ಭಾರಿ ಅದ್ಭುತವಾಯಿನ ಒಂಜಿ ದೃಶ್ಯ ರೆಡ್ಡು ಗ್ರಾಮದಕ್ಲು ತೂಟ ಪತ್ತೊಂದು ಅಂಚಿಂಚು ತೂಟ ರಾಶಿ ಪಡೆಯರು ಒಂಜಿ ತೂಟ ದೆತ್ತೊಂದು ಬರ್ಪಿನಕ್ಲ ಆ ಗ್ರಾಮದಕ್ಲು ಈ ಗ್ರಾಮದಕ್ಲು ಉಂತುವೇರು ಗುತ್ತಿನಾರ್ನಕ್ಲ ಲೆಕ್ಕನೆ ತೂಟ ಅವಳು ಕೆಲವು ನಂಬಿಕೆಲು ಉಂಟು ಒಂಜಿ ಈತು ದೇವಡು ನಿಜಿ ಶುದ್ಧೋಡು ಪೋಡು ಐದು ಬೊಕ್ಕ ದೇವಸ್ಥಾನ ಪೋದು ಓಕಲ್ ನೀರು ಮೀಯೋಡು ಐದು ಬೊಕ್ಕ ಲೈಂಗಿಕ ಸಂಪರ್ಕ ಒಪ್ಪರ ಬಲ್ಲಿ ಐದು ಬೊಕ್ಕ ಮಧುಮಾಂಸ ತಿಂದ್ರೆ ಬಲ್ಲಿ ಈ ರೀತಿದ ಕೆಲವು ನಂಬಿಕೆಲು ಉಂಟು ದಾಲಾಪುಜಿ ಬಂಪಿನ ಏಪಲ ಈ ಆತ್ಮವಿಶ್ವಾಸ ಬೊಕ್ಕ ಮನೋಬಲ ಅನ್ನುಂಡ ಬಾರಿ ಮುಖ್ಯ ಅಂಚಾದಪ್ಪನಾಗ ಈ ಕೆಂಡ ಸೇವೆ ಎಲ್ಲವೇ ನಡಪೇರು ಕಾರಕ ದಾಲಾಪುಜಿ ಅಕ್ಲೆಗೆ ಒಂಚೂರು ಬ್ಯಾನೆ ಎಂಡಲ ಅಕ್ಲು ಅವೇನು ಸೈಸೋನು ಅಂಚೆನೆ ಮುಂದುಲ ಅಂಚಾದಪ್ಪನಾಗ ಆ ಗೊಬ್ಬುಗು ದಾಯಿಗೆ ಬಂಡ ಮನುಷ್ಯನ ಸ್ವಭಾವಜನ್ಯವಾದ ಈ ತನ್ನ ಶಕ್ತಿ ಪ್ರದರ್ಶನದ ಒಂದು ಆಕಾಂಕ್ಷೆ ಪುಂಡು ಈ ಆಕಾಂಕ್ಷೆನ ಶಕ್ತಿ ಪ್ರದರ್ಶನದ ಆಕಾಂಕ್ಷೆಗೆ ಒಂದು ಶಾಂತಿಯುತವಾಯಿನ ರೂಪನು ಗೊಬ್ಬು ಕೊರ್ಪುಂಡು ಇಜಿನದಾರ ಹಾಪುಣು ಗಲಾಟೆ ಹಾಪುಣು ಬಹುಶಃ ದುಂಬು ಯುದ್ಧ ಅನಗ ತೂಟ ದಕ್ಕು ನಲವಪ್ಪರೆ ಅವು ಒಂಜಿ ಆಯುಧ ಬಿಲ್ಲು ಒಂದು ಪುನಃ ಅಗ್ನೇಯಾಸ್ತ್ರ ಅಂದಿತ್ತು ನಮ್ಮ ಮಹಾಭಾರತ ಓದುವ ರಾಮಾಯಣ ಅಗ್ನೇಯಾಸ್ತ್ರ ಅಂದ ಅಂಚೆನೆ ತೂಟ ದಕ್ಕೊಂದುಪ್ಪು ಐದು ಬೊಕ್ಕ ಮನುಷ್ಯನೇ ಐತ ಪರಿಣಾಮನು ಯುದ್ಧದ ಪರಿಣಾಮನು ಅಶೋಕ ಚಕ್ರವರ್ತಿಗೆ ಕಳಿಂಗ ಯುದ್ಧೋಡು ನಾಂಡ ಅಂಚನೆ ಯುದ್ಧದ ಪರಿಣಾಮ ಅಂತೂದು ಶಾಂತಿಯುತವಾಯಿನ ತನ್ನ ಶಕ್ತಿ ಪ್ರದರ್ಶನವು ಶಾಂತಿಯುತವಾಯಿನ ಅಂಚಿನ ಒಂಜಿ ಪ್ರತಿಕ್ರಿಯೆನು ಸಂಶೋಧನೆ ಮಲ್ತಿನ ವೈಟ್ ಪಂಡ ಗೊಬ್ಬುಡು ತೂಟದಾರ ಕಂಬುಲಾಗೆ ತಂದ್ಲೆ ಕಂಬುಲೋಡು ಕಂಡ ಪಂಡ ಈ ಜಾನಪದೋಡು ವಸ್ತುಲು ಪಂಡ ವಸ್ತುಲು ಹತ್ತವು ಅವು ಒಂಜಿ ಭಾಗ ಅವಲ ಐಕ್ಲ ಒಂಜಿ ಎಂಕಲ್ ಜನಪದ ಪದ್ಯ ಬರ್ಪುಂಡು ಕನ್ನಡೋಡು ಹೋಗ್ತೇನೆ ಬಾಗಿಲೆ ಹೋಗ್ತೇನೆ ವಸ್ತಿಲೆ ಸುಟ್ಟು ಅಲ್ಲಿ ಅಮ್ಮಡ ಬಂದ್ಪೋಲು ಅಮ್ಮೆರಡ ಬಂದ್ಪೋಲು ಮೆಗ್ಗೆಡ ಬಂದ್ಪೋಲು ಪೋಪೆ ಅಂದ್ ಪಲಡ ಬಂದ್ಪೋಲು ಮಾತಾಡ ಅಲ್ಲಿ ಎಂಚ ಬುಲಿಪೋಲು ಒಂದು ಅವಳು ಬಾರಿ ಶೋಕ ಬರ್ಪುಂಡು ಮೆಗ್ಗೆಡ ಪನ್ನಾಗ ಎಂಚ ಬುಲಿಪೋಲು ಅಣ್ಣಡ ಪನ್ನಾಗ ಎಂಚ ಬುಲಿಪೋಲು ಅತ ಆ ಎಂಚ ಬುಲಿಪುವೆ ಅಮ್ಮೇರು ಇಡೀ ಅದರ ದುಕ್ಕೋನ್ ಪೂರ ಜಿಂಜೋನ್ ಅವೇನು ನಿಂಗೊಂದುಲ ಅರೆ ಪಾರಿ ಶೋಕ ಬರ್ಪುಂಡು ಆಯ್ತು ಕೊನೆಗೆ ಲಾಸ್ಟ್ ಅನ್ಪೋಲು ಬಂಡ ಹೋಗ್ತೇನೆ ಹೊಸ್ತಿಲೆ ಹೋಗ್ತೇನೆ ಬಾಗಿಲೆ ಈ ಹೊಸ್ತಿರು ಬಾಗಿಲು ಪುರ ಅವು ಜಡ ವಸ್ತು ಅತ್ತಲೆಗೆ ಜಾನಪದರಿಗೆ ಅವ್ರು ಜಡ ವಸ್ತು ಅನ್ನ ಇಲ್ಲಡಿತ್ತಿನ ವಸ್ತು ಉಪ್ಪು ಒಂಜಿ ಕಡ್ಡಿಯ ಪುಡ ಅಂಡಲ ಒಂಜಿ ಪುಚ್ಚ ಸಹಿತಂಡಲ ನಂಗೆ ಆನಿ ಒಂಜಿ ದಿನದ ಮಟ್ಟಿಗೆ ಐತೊಟ್ಟು ಕುಪ್ಪು ಒಂಜಿ ಸಂಬಂಧದ ನೆನಪುಡುದ ಆತರ ನಂಗೆ ಕುಂದಾಪ ಒಂಜಿ ಕಡ್ಡಿಯ ಪುಡ ಅಂಡಲ ನಂಗೆ ಏತ್ ಸಮಯ ಹಿಡಿದು ಅಮೌಂಟ್ಗೆ ಇತ್ತು ಪನ್ಪಿನ ಎತ್ತೋ ಜನ ಐತ ಬಗ್ಗೆ ಪನೊಂದು ಉಪ್ಪು ಇರು ನಾನು ಕೇಂದೆ ನಾ ಅಜ್ಜಿ ಆತ ದೊಡ್ಡಮ್ಮನ ಪನ್ಪಿನ ಕೇಂದೆ ಆ ಕಡ್ಡಿಯ ಏತ್ ವರ್ಷ ಹಿಡಿದು ಐತ ಚರಿತ್ರೆ ಮನ್ಪೇರು ಅಂಚೆನೆ ಕಂಡ ನಂಗೆ ನುಪ್ಪು ಕೊರ್ಪಿನ ಅಂಚಾದಪ್ಪನಾಗ ಅವನ್ ಜಡ ವಸ್ತತ್ ಅಂಚಾದ ಕಂಬುಲ ಪಂಪಿನಂಚಿನ ಒಂಜಿ ಸಾಂಸ್ಕೃತಿಕ ಪ್ರಕ್ರಿಯೆದ ಮೂಲಕ ಐಕ್ ಒಂಜಿ ಜೀವಕಳೆ ಕೊರ್ಪಿನ ಅವೇನೊಂಜಿ ಪೊಣ್ಣಾದ ತೂಪಿನ ಒಂಜಿ ಸಂತಾನೋತ್ಪತ್ತಿದ ಉದಾ ತೂಪಿನ ಇಡೀ ಪ್ರಕ್ರಿಯೆ ಅಂತೂಂಡ ಇಡೀ ಕಂಬುಲದ ಯಾನು ಪೂರೆಲ್ಲ ಪಂಡ್ರೆ ಪೋಪುಜಿ ವಿವರಣ ಸಮಯದ ಯಾನು ಅವೇನು ಪಂಡ್ರೆ ಪೋಪುಜಿ ಪೂರ ಪ್ರಕ್ರಿಯೆ ಪಂಡ್ರೆ ಪೋಪುಜಿ ಆಂಡ ಕಂಡೋಗು ಒಂಜಿ ಸಾಂಸ್ಕೃತಿಕ ರೂಪನು ಕೊರ್ಪಿನ ನಾನು ಕಂಬುಲೊಡ್ತುವೆ ಸಾಧ್ಯ ಎರುಗಿಡಪುನ ಐತ ಒಂಜಿ ಭಾಗ ಮಾತ್ರ ಆಧುನಿಕ ಕಂಬುಲ ಬಂಡ ಎರುಗಿಡಪುನ ಲವಕುಶ ಒಪ್ಪಡು ಕೋಟಿ ಚೆನ್ನೈ ಒಪ್ಪಡು ಎಂಜಿನ ಪನ್ಪ
ಅವು ಆಧುನಿಕ ಕಂಬುಲ ಐಕ ಆಚರಣಾತ್ಮಕ ಸಂಬಂಧ ಇಜ್ಜಿ ಆಂಡ ದುಂಬುದೇಟ್ ದೇವರ ಕಂಬುಲ ಅಂದಿತ್ತನು ಪೂಕರ ಕಂಬುಲ ಅಂದಿತ್ತನು ಬಾರೆ ಕಂಬುಲ ಅಂದಿತ್ತನು ಬೇತೆ ಬೇತೆ ಕಂಬುಲ ಅಂಚಾದ ಉಪ್ಪುನಾಗ ಬೇತೆ ಬೇತೆ ವಿಧಾನ ನೆಟ್ಟು ತೂರ ಸಾಧ್ಯ ಕಂಬುಲ ಪನ್ಪಿನ ಅವು ಒಂಜಿ ಆಚರಣೆ ಗೊಬ್ಬತ್ತು ಗೊಬ್ಬು ಐತ ಒಂಜಿ ಭಾಗ ಆತೆ ಇತ್ತ ಗೊಬ್ಬರ ಭಾಗವನ್ನು ಮಾತ್ರ ಪಿದಾಯ್ಕಂತದ್ದು ತಪ್ಪುಂದು ಪನ್ಪಿನ ಅಂಚ ಉಂಟು ಅಂಚ ಅವೇನು ಒಂಜಿ ರಾಷ್ಟ್ರೀಯ ಕ್ರೀಡೆ ಮಲ್ಪಡು ಪನ್ಪಿನ ಪ್ರಯತ್ನ ಅವಂದು ಬೇತೆ ಬೇತೆ ನೆಲೆ ಕಂಬುಲು ಹೊರ ನಿಷೇಧ ಮಲ್ತಾರೆ ಕಂಬುಲು ತುಳುನಾಡದಕ್ಲಾಕುದು ತೇರೆ ಐದು ಬೊಕ್ಕ ಅವೇನು ಕೋಟೆ ಅಂತ ಐಕೊಂದು ಕೊಂಡು ಅಂಚಾದ ಉಪ್ಪನಾಗ ಒಂಜಿ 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 ಸಂಸ್ಕೃತಿದ ಭಾಗ ಅವು ಇತ್ತೆಲ್ಲ ಸಾಂಕೇತಿಕವಾದ ಕೆಲವು ಕಡೆ ನಡಪುಂಡು ದುಮ್ಮಾನ್ ಪೂಕರೆ ಪಾಡ್ನ ಆವಡು ಅದರ ಕಂಬುಲೋಡು ಐಕೊಂಜಿ ಕ್ರಮಕುಲು ಪುರ ಆ ಕ್ರಮಪುರ ನಡಪುಂಡು ಇತ್ತೆಲ್ಲ ಕಂಬುಲ ನಡಪು ಎತೋ ದಿನೋಡು ದುಂಬು ಶುದ್ಧಾಚಾರಡು ಕುಲ್ನ ವೈಕ್ ಬೋಡ್ತಿನ ತಯಾರಿ ಮಲ್ಪನ ಪೂರ ಉಂಡು ಇತ್ತೆಲ್ಲ ಅವು ನಡಪುನ ನಮ್ಮ ತೂರ ಸಾಧ್ಯ ಅಂಚಾದ ಉಪ್ಪನಾಗ ಆಚರಣಾತ್ಮಕ ಆಟ ಈ ಗುಬ್ಬುಲೆಂಚಿನ ಉಂಡು ಅವು ಜನಕಲರ ಸಂಬಂಧನು ಸಾಮರಸ್ಯನು ಒಟ್ಟು ಮಲ್ಪುನಂಚಿನ ಒಂದು ಶಕ್ತಿ ಉಪ್ಪುಂಡು ಸಾಮರಸ್ಯ ಬಿಸಿ ಉಂಡವು ತುಂಬು ಜನಕಲೇನು ಒಟ್ಟು ಇತ್ತೆ ತುಟೆದಾರ ದಾಯಗುಂಡು ಚೆಂಡಾಟ ಉಂಡು ಪೊಳಲಿಡು ಪೊಳಲಿ ಚೆಂಡು ಜನಕಲೇನು ಆಕರ್ಷಣೆ ಮಲ್ಪುನಂಚಿನ ಒಂದು ಶಕ್ತಿ ಇತ್ತೆ ಎಂಕಲ್ ತೂಪ ಇತ್ತೆ ಎಂಕಲ್ಲ ಕೆಲವು ದೈವಾರಾಧನ ಇತ್ತೆ ಎಂಕಲ್ಲ ಎಕ್ಕಾರಡು ನಡಪುಂಡು ಮಾತ ದಿನಲ್ಲ ಜನ ದಿಂಜ ಬರ್ಪೇರು ಬಂದ್ರೆ ಆಪುಚ್ಚಿ ಕೆಲವು ದಿನ ದಿಂಜ ಬರ್ಪೇರು ಜನ ಅವಳೊಂದು ಗೊಬ್ಬು ಇತ್ತಂದ ಕೋರ್ದ ಅಂಚಿನ ಸಂದರ್ಭ ಜನ ಜಾಸ್ತಿ ಬರ್ಪೇರು ಪಂಡ ಜನಕ್ಲೇನ ಆಕರ್ಷಣೆ ಮಲ್ಪರೆ ಈ ಧಾರ್ಮಿಕ ಕೇಂದ್ರೊಳಗೆ ಆಕರ್ಷಣೆ ಮಲ್ಪರೆ ಗೊಬ್ಬುಲ್ಲ ಒಂಜಿ ಮಾಧ್ಯಮ ಅವೇ ನಮ್ಮ ಈ ತುಟದಾರಟು ಈ ಚೆಂಡ ಆಟೋಡು ಈ ಅಂಬೋಡಿಡು ತೂರ ಸಾಧ್ಯ ಅಂಚಾದ ಉಪ್ಪನಾಗ ಯಾನ್ ಪನ್ಪಿನಿ ಬೇತೆ ಬೇತೆ ರೀತಿದ ಆಚರಣಾತ್ಮಕ ಗೊಬ್ಬುలను ತೂರಲ್ಲ ನಮ್ಮ ಸಾಧ್ಯ ಆಟಿದ ಗೊಬ್ಬು ಇತ್ತು ಲೆಕ್ಕನೆ ಚೆನ್ನಮಣೆ ಇತ್ತು ಲೆಕ್ಕನೆ ವೈಯಕ್ತಿಕವಾದ ಉಪ್ಪು ಸಾಮೂಹಿಕವಾದ ಹತ್ರ ಅಂಡ ಇತ್ತೆ ಸಾಮೂಹಿಕವಾದ ಗೊಬ್ಬು ಇರು ನಮ್ಮ ತೂರ ಸಾಧ್ಯ ಒಂದು ಸರಿ ಮತ್ತೆ ಸಾಂಕೇತಿಕವಾದ ಎರಡು ಗೊಬ್ಬಲ ವಿಚಾರ ಪಂಡಾರ ತಂಜಿ ಪರಿಚಯದ ಇತ್ತೆ ತೂಪನ ಕಲಿತ ಹೊಸ ಕಾಲದ ಜವನಿ ರುಪ್ಪೇರು ನಮ್ಮ ಸಾಮಾನ್ಯವಾದ ದುಂಬದ ಕಾಲದ ತುಳುನಾಡು ಇಂಚಿನ ಮತ ಗೊಬ್ಬಲು ತೂಯರ್ ತಿಕ್ಕೊಂತನು ಗೊಬ್ಬು ಅಂತೇರು ಇತ ಒಂಜಿ ವಸ್ತು ಪತ್ತಂದೆ ಗೊಬ್ಬು ನಂಚಿನ ದಾಲ ವಸ್ತು ನಮ್ಮ ಕೈಟ್ ಪತ್ತುಜ ಪೆತ್ತ ಪಿಲಿ ಕಕ್ಕೆ ಕಿಲಿ ಅನಿತ ಪಂಡರ ಕಕ್ಕೆ ಗಿಳಿ ವಸ್ತು ಪದ್ದದು ಕಲ್ಲಾಟ ಅಂದ ಬುಕ್ಕೊಂದು ಎಕ್ಕಡಿನ ಒಂಜಿ ಗೊಬ್ಬು ಇತ್ತನು ಒಂಜಿ ಮನೆ ಉಂಡು ಚೆನ್ನಮಣ ತಲೆಕಾನೆ ಐಟ್ಲ ಅಂಚೆನೆ ಸುಮಾರು ಜನ ಪಾರ್ಟಿ ಉಂಡು ಐಟ್ ಆ ಕಲ್ಲು ಪೋಪಿನಿ ಬರ್ಪಿನಿ ಅವೊಂಜಿ ಎಕ್ಕಡಿ ಮನ್ಪಿನ ಒಂಜಿ ಆಟ ಇತ್ತು ಎಕ್ಕಡಿಯಿಂದ ನೆಟ್ಲ ಒಂಜಿ ಪ್ರಕಾರ ಉಂಟು ಚೆನ್ನಮಣೆ ಉಂಡು ಅವು ಹತ್ತು ಆ ಗೊಬ್ಬತ್ತು ಒಂದು ಬೇತೆರೆ ಐದು ಕಡ್ಡಿ ಆಟ ಬೊಕ್ಕ ಅಜ್ಜಿ ಆಟ ಬಂಡ ಕಡ್ಡಿ ಆಟ ಉಡ್ಲ ಅಜ್ಜಿ ಆಟ ಅನ್ನೋ ಒಂಜಿ ಉಂಡು ಅವು ಹತ್ತು ಎಂಕಲ್ ತುಂಬ ಅವು ಒಂಜಿ ಏನು ಒಂದು ಮದುವೆ ಆಟ ಸಾಮಾಜೀಕರಣದ ಪ್ರಕ್ರಿಯೆ ಅಜ್ಜಿ ಆಟ ಒಂಜಿ ಮಂಡ ಅದು ಚೀ ಎಂದು ಬಂದ್ಬೋದು ಅಪ್ಪಗ ದಾದ ಅಜ್ಜಿ ದೋಸೆ ಮಲ್ಪೋದ ಮಗ ದೋಸೆ ಮಲ್ತೊಂದುಲ್ಲ ಮಗ ಇಂಕೊಂಚೂರು ಕೊರ್ಪರ ಅಪ್ಪಗ ಅಜ್ಜಿ ಬೆತ್ತ ಮತ್ತೊಂದು ಗಿಡ ತಂದು ಬರ್ತಾರೆ ಪಾರ್ವೆ ಒಂಜಿ ರೀತಿದ ಡ್ರಮ್ಯಾಟಿಕ್ ಎತೋ ಸಂದರ್ಭಡು ನಮ್ಮ ರಂಗಭೂಮಿಗಳ ಈ ಗೊಬ್ಬುಲಿನ ಬಳಕೆ ಮಲ್ಪರೆ ಸಾಧ್ಯ ಉಂಟು ಆ ಪ್ರಯತ್ನ ಎಂಕುಲು ಕೆಲವು ಕಡೆ ಮಲ್ದ ಎತೋ ರಂಗಭೂಮಿದ ಶಿಬಿರವೇಡು ಯಾನ್ ಪಾತೆರ್ದಿನ ಉಂಡು ಗೊಬ್ಬುಲೇನು ನಯ ಪಂಡ ರಂಗಭೂಮಿಗೆ ಪೂರಕವಾಯಿನ ಒಂಜಿ ಮದುವೆ ಆಟ ಅಂದ ಪಂಡೆ ಉರಿ ಕಂಡನ ಆಪೆ ಉರಿ ಬುಡದಿ ಆಪೆ ಅಥವಾ ಒರ್ತಿ ಬುಡದಿ ಆಪಲು ಆಯ್ ಮಾರ್ಕೆಟ್ ಪೋಯಿ ಅಪ್ಪ ಅಮ್ಮೆ ಇಂಚಿನ ಮಾತ ಮಲ್ಪೇರ ನಟನೆ ಮಲ್ಪೇರು ಜೋಕುಲು ನಟನೆ ಮಲ್ಪೇರು ಬಾಹ್ಯ ಹಾಕಲು ತೂಪೇರವೆ ಬಾಹ್ಯವಾಯಿನ ಅಂಚಾದವೆ ನಟನೆ ಮಲ್ಪೇರ ಅಂಚಾದ ಒಂಜಾನ ಸೋಷಲೈಸೇಷನ್ ಅಂತ ಪನ್ನೆ ಅವೇನೆ ಕಡೆ ಬದುಕನು ಇತ್ತರೆ ಒಂಜಿ ಬಹುಶಃ ಯಾನೇ ಸರಿಪನೊಂದುಲ್ಲ ನಿಂಗೆ ಗೊತ್ತುಜ್ಜಿ ದುಂಬುದ ಜವನೇರ ಒಂದು 22-23 ವರ್ಷಕ್ಕೆ ಬಂದಾಗ ಜವನೇರ ಆನಾಗ ಅಕ್ಲೆಗೆ ಕುಟುಂಬದ ಸಮಾಜದ ಸುತ್ತಮುತ್ತದ ಮಾತ ವಿಚಾರಲ ಒಂಜಿ ರೀತಿ ಕೌಟುಂಬಿಕ ನಾಯಕತ್ವ ವಹಿಸರ ಸಿದ್ಧಾದಪ್ಪೇರು ಇತ್ತೆ ಅಕ್ಕಲ್ನಾಕು ತೂಪೇರು ಎಡ್ಡ 95% ಪೂರ ಕಡಿಮೆ ಇರಗ್ಲಜ್ಜಿ ಆಂಡ
ಸಾಮಾಜಿಕವಾದ ಬಂದಾಗ ಅಂದ್ ಎಷ್ಟೋ ಸಮಸ್ಯೆలు ಬರೋದು ಅಂದೇ ಖಂಡಿತ ಲ್ಯಾಕ್ ಆಫ್ ಎಕ್ಸ್ಪೀರಿಯನ್ಸ್ ಬಂತ ನಮ್ಮ ಅನುಭವದ ಕೊರತೆ ಅಂದ್ ಅನುಭವ ದಾಯಗ ಅನುಭವದ ಕೊರತೆ ಬಂಡ ಹ್ಮ್ ಗುಬ್ಬುದಂಚಿನ ಹ್ಮ್ ಸಾಮಾಜೀಕರಣದ ಪ್ರಕ್ರಿಯೆದ ಸಂವಹನ ಮಾಧ್ಯಮలు ಇಚ್ಚಿ ಯಾನ ಎಕಡೆ ಒವೇ ಪಾತ್ರ ఉండಲ್ಲ ఎక్కడ పని నవేనే ಹ್ಮ್ ನಮ್ಮ పెద్ద పిల్లి గొబ్బునగల అప్పాడు ಅಂದ್ ಒಂದು ಸಾಮಾಜೀಕರಣದ ಪ್ರಕ್ರಿಯೆ ಇತ್ತು ನಾವು ಅಂದ್ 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 ಐತ ಕೊರತೆ ನಮ್ಮ ತೂಪ ಇತ್ತ ಅಂಚಾದುಪ್ಪನಾಗ ಎನ್ನ ಕುಡುಂಜಿ ಒಂಜಿ ಬಲವಾಯಿನಂಚಿನ ಒಂಜಿ ಆಸೆ ಎಂಚಿನ ಪಂಡ ಹ್ಮ್ ಒಂಜಿ ಗೊಬ್ಬುದ ಅಕಾಡೆಮಿ ಮಲ್ತದ ಹ್ಮ್ ಅವು ಜನಪದ ಗೊಬ್ಬುಲೆನ ಜನಪದ ಗೊಬ್ಬಲ್ ಇತ್ತ ಜನಪದ ಗೊಬ್ಬುಲೆಗಲ ಮಹತ್ವ ಕೊರೊಂದುಲ್ಲೇರು ಇಜ್ಜಿನ ಪನ್ಪುಚಿ ಹ್ಮ್ ಇವನ ಯುವ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆ ನಿತ್ತೆ ಅವಲ್ಲ ಜನಪದ ಗೊಬ್ಬುಲೆಗೆ ಜನಪದ ಕೆಲವೇಕಪುರ ಮಹತ್ವ ಕೊರೊಂದುಲ್ಲೇರು ಅವಲ್ಲ ಎಡ್ಡೆ ಇಂಚಿನ ಒಂಜಿ ಗೊಬ್ಬುಲೆಗೆ ಒಂಜಿ ಅಕಾಡೆಮಿ ಮಲ್ತದ ಹ್ಮ್ ಐತ ಮೂಲಕ ಈ ಗೊಬ್ಬುಲಿನ ಉರಿಪುನಂಚಿನ ಒಂಜಿ ಪ್ರಯತ್ನ ಅಂದ್ ಅಂದ್ ಅಂತ ಶಾಲೆಡ್ ಮತ್ತೆ ಜನಪ್ರಿಯ ಮನ್ಪನ ಅಂದ್ ಮಲ್ತದ ಒಂದೇನು ಜನಪ್ರಿಯ ಐಕು ಬೊಡ್ಡ ಅವೇನು ಅಧ್ಯಯನ ಮಲ್ತದ ಸಂಶೋಧನೆ ಮಲ್ತದ ಒಂಜಿ ಹೊಸ ರೂಪ ಕೊರ್ಪೆಲಕ ಹ್ಮ್ ಒಂಜಿ ಇತ ಎಂಕುಲೆತೋ ಸಂದರ್ಭಡು ಆಟಿದ್ದ ಚೆನ್ನಮನೆ ಸ್ಪರ್ಧೆ ಮಲ್ದ ಅಂದ್ ಚೆನ್ನಮನೆ ಸ್ಪರ್ಧೆ ಬಂಡ ಈ ಚೆನ್ನಮನೆ ಒಂಜಿ ಗೊಬ್ಬರ ಸುವಾಂಡ 7 ಗಂಟೆ ಮುಗಿನ ಪಂಡ ಸಾಧ್ಯ ಐಕಾದ್ರ ಕೆಲವು ನಿಯಮನ ಪಾಡದ ರೆಸ್ಟ್ರಿಕ್ಷನ್ಸ್ ಲೇಪಣ ಈತ್ ಪಡ್ತು ಈತು ಪೊರ್ರಿ ಅಂಡ ಗೆಂದಿಲೆಕ್ಕ ಅಂತ ಅಂತ ಈತು ಸುತ್ತು ಗೊಬ್ಬುನು ಅಂಚ ಕೆಲವು ನಿಯಮ ಪಾಡದು ದೇಪಂಡ ಇದಿಂದ 4 ದಿನದಲ್ಲ ಮುಗಿ ಆ ಟೈಪ್ ಆ ಸ್ವರೂಪ ಒಪ್ಪುಣ ಐಕ್ ಅಂಚಾದ ಒಪ್ಪನಾಗ ಈ ಗೊಬ್ಬುಲೆಗೆ ಒಂಜಿ ಹೊಸ ರೂಪ ಕೊರ್ಪಿನಂಚಿನ ಪ್ರಯತ್ನ ಮಲ್ಪೋಲಿ ಅವು ಮಾತ್ರ ಅತ್ತು ಏನಾಯ್ತು ನಮ್ಮ ಆತ್ತು ಪೆತೆ ಗೊಬ್ಬುಲ್ಲ ಉಂಡು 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 ಇನಿತ ಕಾಲಡ್ ನಮ್ಮ ಜೋಕುಲಾವಡ್ ತನ್ನ ಶಾಲೆ ಒಲ್ಪಲ ಇನ್ನು ತೂಯರ್ ತಿಕ್ಕಂದನ ಗೊಬ್ಬುಲ್ಲ ಎಷ್ಟೋ ಸಂದರ್ಭಡು ಇತ್ತ ಒಂಜಿ ಆತಂಕಕಾರಿ ಬೆಳವಣಿಗೆ ಅಂತ ಆತಂಕಕಾರಿ ಬೆಳವಣಿಗೆ ಇಂಚಿನ ಪಂಡ ಇಲ್ಲಿಯ ಬಾಲೆಲ ಮೊಬೈಲ್ ಅಂತ ಈ ಅಪ್ಪ ಮೊಬೈಲ್ ಕೊಡ್ತು ಒಪ್ಪೇರು ಅದು ಆಮೇಲೆ ಮೊಬೈಲ್ ಕೊಡ್ತು ಅವತ್ತು ಒಂದೇ ಪುಣ್ಣು ಮುಕ್ಕಲು ಕೆಲಸ ಅಂತಂದು ಪರಲ್ಲ ಅವ ಇಟ್ಟು ಒಂದೇ ಪುಣ್ಣು ಏತ್ ಫಾಸ್ಟ್ ಕಲ್ಪುಣು ಅಂದ್ರೆ ಸಾಧ್ಯ ಫಾಸ್ಟ್ ಕಲ್ಪುಣು ಫಾಸ್ಟ್ ಕಲ್ಪೆರೆ ಬಂಡಲ್ಲ ಬೊಕ್ಕ ಮೊಬೈಲ್ ಇಟ್ಟು ಉಪ್ಪನಂಚಿನ ಸಾಫ್ಟ್ವೇರ್ ತಂತ್ರಜ್ಞಾನ ಪೂಲ ಅವು ನಮ್ಮ ಚೈಲ್ಡ್ ಫ್ರೆಂಡ್ಲಿ ಇಂದ ಬನ್ಪ ಆ ರೀತಿಯವು ಏನು ತಯಾರು ಮಾಡ್ತದ ಅವೇನೇ ಒಂಜಿ 10 ಗೊಬ್ಬುಲೇನು ಒಂಜಿ 10 ಇರುವ ಗೊಬ್ಬುಲೇನು ನಮ್ಮ ಒಂಜಿ ಅವೇನು ಸಂಶೋಧನೆ ಮಲ್ತದು ಹೊಸ ರೀತಿದ ಅವೇನು ರಚನೆ ಮಲ್ತದು ಆ ಜೋಕ್ಲೆ ಕಲ್ಪ ಒಂದು ಪೋಂಡ ದುಂಬಿತ್ತು ನಾವು ಒಂಜಿ ವಸ್ತು ಕೊಡೋದು ಅವೇನು ಬುರ್ಪಾದ ಕೂಡ ಅವೇನು ದೀಲ ಅಂತ ಅಂತೀನಿ ಅವು ದಿಯರ ಪ್ರಯತ್ನ ಮಲ್ಪಂದ ಬುದ್ಧಿ ಚುರುಕಾಪುಂಡು ಮೊಬೈಲ್ನ ಚುರುಕಾಪುಂಡು ಆಂಡ ಆಯ್ತ ಪರಿಣಾಮ ಎಂಚಿನ ದುಷ್ಪರಿಣಾಮಗಳು ಎಂಚಿನ ಎಲೆಕ್ಟ್ರಾನಿಕ್ ಮಾಧ್ಯಮದ ಕೊಂಚ ಮಿತಿಯೂ ಉಂಡು ತಪ್ಪು ಬನ್ನತ್ ಎಲೆಕ್ಟ್ರಾನಿಕ್ ಮಾಧ್ಯಮದ ಕೊಡುಗೆದ ಬಗ್ಗೆ ಅನ್ನೋ ಪಾತ್ರ ಇದ್ದಿದಲ್ಲ ನಮ್ಮ ಲೈಫ್ ಏತ್ ಫಾಸ್ಟ್ ಪೋ ನಮ್ಮ ಜೀವನ ಏತ್ ಬೇಗ ಪಡೆತನ ಮಂಡ ಅದು ಪಡೆತಂದು ಆಂಡ ಆಯ್ತ ಕೊಡುಜಿ ಮೋನ ಜೋಕಲ್ನ ಕೈಟ್ ಇನ್ನು ಲೆಕ್ಕದ ಜಾಸ್ತಿ ಕೊರೋನಂದ ಆಯ್ತು ಬಾರಿ ಮಲ್ಲ ಕೆಟ್ಟ ಪರಿಣಾಮ ಐಕೊಂಜಿ ಇತ್ತದ ಈ ಒಂಜಿ ಆನ್ಲೈನ್ ಕ್ಲಾಸ್ ಐಕೊಂಜಿ ಪ್ರತಿ ಒಂಜಿ ಗೊಬ್ಬುಲೇನು 10 ಇರುವ ಗೊಬ್ಬುಲೇನು ತುಳುನಾಡದ ಒಂಜಿ 10 ಇರುವ ಗೊಬ್ಬುಲೇನು ಅವೇನು ಹೊಸ ರೀತಿದ ಮಾಲ್ತದು ಇಲ್ಲೇ ಜೋಕ್ಲೆಗೆ ಅದ ಒಂಜಿನ ಕ್ಲಾಸ್ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಜೋಕ್ಲೆಗೆ ಕುಟ್ಟಿದೊಣ್ಣೆ ಅಂತ ಕುಟ್ಟಿದೊಣ್ಣೆ ದುಂಬುದ ಕಾಲಡಿ ಭಾರಿ ಒಂಜಿ ಅವೇನು ತುಳುನಾಡದ ಕ್ರಿಕೆಟ್ ಮನ್ಪೇರು ಐತ ಸ್ಪರ್ಧೆಲ ಮಲ್ಲ ಎತೋ ಸತ್ ಅಂತ ಅವನ ಅತ ಲಗೋರಿ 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 ಅಂತ ಅವು ಪುರ ಬಹಳ ಒರ್ರಾಯ್ಕ್ ಮಾರ್ಪೋಯಿರಂದ ಜೋಕುಲು ಬೊಕ ಬಿಡು ಪೂಜಾರಿ ನಮ್ಮ ಆಕಳಿಗೆ ಪರಿಚಯನೇ ಮಲ್ತು ಜಿಡ ಪರಿಚಯನೇ ಮಲ್ತಜಿನ್ನ ಅಂಡ ಅಕಲೆ ಗೊತ್ತೇ ಇಜ್ಜಿನ್ನ ಅಂಡ ಯಾನವೇನೇ ಪನ್ಪಿರಿ ನಮ್ಮ ಆರೋಪ ಮಲ್ತೊಂದು ಉಪ್ಪ ಇತ್ತದ ಜವನರ ಸಂಸ್ಕೃತಿ ದೂರ ಪೋಂದುಲೇರು ಇತ್ತದ ಜೋಕುಲು ಸಂಸ್ಕೃತಿ ದೂರ ಪೋ ಯಾನ್ಕೆನ್ನ ಪ್ರಶ್ನೆ ದೂರ ಪೋವನ್ನು ಮುಟ್ಟ ಬರಡು ಮಂಡ ಮುಟ್ಟೋಡು ಕಲ್ಪವನೇರು ಶಾಲೆಡ್ ಕಲ್ಪವೇರ ಬೊಕ್ಕೊಂಜಿ ಇಂಚಿನ ಮಂಡ ಇತ್ತೆ ಜನಪ್ರಿಯ ಗೊಬ್ಬುಲು ಒಂಜಿ ಫೇಮಸ್ ಆವಡು ಬೇಗ ಕ್ರಿಕೆಟ್ ಜನಪ್ರಿಯ ಗೊಬ್ಬುಲು ವಾಲಿಬಾಲ್ ಇಂಚಿನ ಕೆಲವು ಗೊಬ್ಬುಲೆಗೆ ಮಾತ್ರ ಅವು ಸಂಸ್ಕೃತಿಗಳ ಐಕ್ಲ ದಾಳ ಸಂಬಂಧನೇ ಇಜ್ಜಿ ಮೂಲ ಕ್ರಿಕೆಟ್ ಗೊಬ್ಬುನೇಕ್ಲ ತುಳು ಸಂಸ್ಕೃತಿ ದಾಳ ಸಂಬಂಧ ಉಂಡು ಭಾಷೆ ಬೇಡ ವಾತೆ ಭಾಷೆಗೆಲ್ಲ ಶಬ್ದ ಬರು ಪಾರಿಭಾಷಿಕ ಶಬ್ದಗಳು ಬರು ಅವು ಬಿಡ್ದು ಸಾಂಸ್ಕೃತಿಕ ಸಂಬಂಧ ದಾಲ ಇಜ್ಜಿ ಸಾಂಸ್ಕೃತಿಕ ಸಂಬಂಧ ಉಪ್ಪುನಂಚಿನ ಕೆಲವು ಗೊಬ್ಬುಲೇನು ತೂವೋಡು ಸಂಸ್ಕೃತಿ ಪನ್ಪಿನ ಬದಲಾವೊಂದು ಉಪ್ಪುಡು ಪರಿವರ್ತನಾ ಒಂದು ಉಪ್ಪುಡು ಅವೇನು ಅಂಚನೆ ದೀವೋಡು ಯಾನ್ ಪನ್ಪಿನ ಯಾರ್ತವೆ ಆಂಡ ಕೆಲವೇನು ಅಂತ ಇತ ಒಂಜಿ ಬೆಲೂನ್ ಗೊಬ್ಬು ಉಂಡು ಎಂಕ್ಲು ನೆಟ್ ಮಲ್ಪ ಈ ವ್ಯಕ್ತಿ ವಿಕಸನ ಶಿಬಿರ ಮಲ್ಪನಾಗ ಮಲ್ಪ ಮಾತರ್ನ ಕೈತು ಒಂಜಿ ಬೆಲೂನ್ ಕೊರ್ಪಿ ಬುಕ್ ಒಂಜಿ ಸೂಜಿ ಕೊರ್ಪಿ ಎಂಕ್ಲು ಈತೆ ಬಂದಿನ ಕಳ್ಳ ನಿಕ್ಕಲ್ನ ಪುಗ್ಗೋನು
ನಿಖಲು ರಕ್ಷಣಾ ಮಲ್ಪೋಡು ರಕ್ಷಣೆ ನಿಖಲ ಬೆಲ್ಲೂನು ನಿಖಲು ರಕ್ಷಣಾ ಮಲ್ಪೋಡು ಉಂದಾದ ಅಪ್ಪನು ಮಾತ ಊದುವೇರು ಪುಗ್ಗ ಕಟ್ಟುವೇರು ಕಟ್ಟದು ಅಕಲ್ಡ ಪನ್ಪಿನಿ ಅಕಲ್ ಬೊಡಿನ ಅಲ್ಪೇ ಸೂಜಿ ಉಂಡದ ಕೈಟ್ ಕುಡನೆ ಗೊಟ್ಟೆ ಎಂಗ್ಲ ಇನ್ಸ್ಟ್ರಕ್ಷನ್ ಕೊಡ್ತೀಯ ಅಂಚ ಅಂತೆ ಬೊಕ್ಕಲೆ ಸೂಜಿ ಇತ್ತಿ ಸಾತಕ ಕೈಟ್ ಬೊಕ್ಕರೆ ಚುಚ್ಚಿಗ ಅಂದ ಅಪ್ಪನೆ ಯಾಪಲ ಮನುಷ್ಯನ ಮನಸ್ಸು ಅಂಚೇನೆ ಆಯುಧ ಇತ್ತುಂಡ ದಾದನ ಮಲ್ಪುಗ ಕೆಲವು ಸತಿ ಹಣ ಬಲ ತೋಳ್ಬಲ ಬಲ ಇತ್ತ ಇಂದೇ ಸಮಸ್ಯೆ ಇಲ್ಲ ತೋಳ್ಬಲ ಇತ್ತು ಹಣ ಬಲ ಇತ್ತು ಮೌಲ್ಯ ಇಜ್ಜಿಂದ ಅಂಡ ಅಂದೇ ಸಮಸ್ಯೆ ಇಲ್ಲ ಅಂಚಾದ ಉಪ್ಪನಾಗ ಲಾಸ್ಟ್ ಮಾತರಲ್ಲಿ ಎತ್ತದು ಕುಲ್ಲಾದು ನಿಕ್ಲು ಸೂಜಿ ಕೊಡ್ತಾ ಪುಗ್ಗ ಕೊಡ್ತಾ ತಾಗಿ ಚುಚ್ಚಾರ ಪಂತನ ಎಂಕ್ಲು ಇಜ್ಜಿ ಇತ್ತ ನಿಕ್ಲು ಮಾತಾರ್ನ ಪುಗ್ಗಲ ಪ್ರೊಟೆಕ್ಟ್ ಆತು ಅಂಚೆನೆ ಸಮಾಜ ಒಡ್ಲ ನಿಕ್ಕಲ್ನಂತೂ ಒಂದು ಬೊಕ್ಕರಿಯ ತೊಂದರೆ ಕೊರಂದೆ ಮಾತೆರ್ಲ ಬೆಳೆಪಿಲೆಕ್ಕ ಪ್ರಯತ್ನ ಮಲ್ಪಡಪ್ಪ ಅವು ಮುಖ್ಯ ಇಂಚಿನ ಎತ್ತೋ ಮೌಲ್ಯಲೇನು ವ್ಯಕ್ತಿ ವಿಕಸನದ ಮೂಲಕ ಪನ್ಪೆಲ್ಲ ಗೊಬ್ಬಲು ಉಂಡು ಕಣ್ಣು ಮುಚ್ಚಿ ನಾಟ ಐಟ್ಲ ಪನ್ರೆ ಅಪ್ಪ ಎತ್ತೋ ವಿಚಾರ ಪಕ್ಕ ಎತ್ತೋ ರಿದಮ್ಸ್ ಉಂಡು ಪನ್ಪಿನ ಜೋಕ್ಲೆಗ್ ಅವೇನು ಪನ್ನೊಂದು ಅಕಲ ವೊಕೇಬುಲರಿ ಅಕಲ ಭಾಷಿಕ ಶಕ್ತಿನ್ಲ ಜಾಸ್ತಿ ಮಲ್ಪರ ಸಾಧ್ಯ ಉಂಟು ಎಷ್ಟೋ ಸಂದರ್ಭಗಳು ನೆಕ್ ಸಂದರ್ಭ ಇಜ್ಜಿಡಲ್ಲ ಯಾನು ನೆಕ್ ಸಂಬಂಧ ಇಜ್ಜಿಡಲ್ಲ ಯಾನೊಂಜಿ ತೂತೆ ಒಂಜಿ ಅಮ್ಮ ನಾನು ಸುಮಾರು 30 ವರ್ಷ ದುಂಬು ತೂತಿನ ಅಮ್ಮ ಜೋಕ್ಲನ ಎದುರುಕುಲ್ಲಾದ ಏರ್ಲ ಬೊಡ್ಚಿ ನಮ್ಮ ಗಿಡಿಗರ ರಾಮಕ್ಕ ಗಿರ್ತಿ ಪಾಡ್ತಾನದಾರ ಜೋಕ್ಲನ ಎದುರುಕುಲ್ಲಾದ ಒಂಜಿ ಪದ್ಯ ಸಾರಿ ಸಾರಿ ನಾಯ್ಕೆದೆ ಸಾರಿ ಲವೇಲ ಪಾದೆ ಸಾರಿ ನಕಲ್ನ ಬೊಟ್ಟುಡು ಪುಚ್ಚೆಲು ಬುಡ್ದು ಸಹಿತ ಬೊಕ್ಕ ಪುಚ್ಚೆಲು ಬುಡು ಸಹಿತ ನಾಯಿಲು ಬುಡು ಸಹಿತ ಕುದುರೆಲು ಬುಡು ಸಹಿತ ಸಾಧಾರಣ ಒಂಜಿ ಐವೊಡ್ದು ಅಜಿಪ್ಪ ತುಳು ಪ್ರಾಣಿಲ್ನ ಪುದರ್ ಪನ್ಪೇರು ಕಂಚಿಗಾರಮಾಗೆ ಕಂಚಿ ಕಣದು ಬನ್ನಗ ತೂಯಾರ ಪೊಣ್ಣುಳ್ಳೆ ಲೆತ್ತದ್ಯಾರ ಕಂಚಿಗಾರಮಾಗೆ ಓಲೆ ಕಣದು ಬನ್ನಗ ತೂಯಾರ ಪೊಣ್ಣುಳ್ಳೆ ಆಭರಣದ ಪುದರ್ಲು ಅಂಚನೆ ತರಕಾರದ ಪುದರ್ಲು ಯಾನವೇನು ಪನ್ನಿ ಅಂತ ಒಂಜಿ ರೀತಿಯ ಸಂಸ್ಕೃತಿ ಗೊಬ್ಬುಲ್ನ ಸೇರ್ಸದ ಪನ್ಪಿನ್ಯಾನ ಅನೌಪಚಾರಿಕವಾಯಿನ ಶಾಲೆ ಶಾಲೆಗೆ ಪೋವಂದೆ ಪುನಃ ಪುರ್ತುಡ್ಲ ನಮಕ್ ಸುಮಾರು ವಿಚಾರಲೇನು ತೆರಿಯೋನರೆ ಬೊಕ್ಕ ಆ ಪುರ್ತುಡು ತೆರಿಯೊಂದಿತ್ತೇರು ಎಂಕ್ಲು ಶಾಲೆಗೆ ಪೋನಾಗ ಒಂದು ಒಂಜಿ ಪಾರ್ಟ್ ಎಂಕ್ಲೆಗೆ ಖಾಲಿ ಕಲ್ಪನ ಮಾತ್ರ ಅತ್ತು ಶಾಲೆದ ಉಲಯ ಕಲ್ಪವನ ಮಾತ್ರ ಅತ್ತು ಪಿದೇನ ಗುಬ್ಬುಲ ಸುಮಾರು ಗುಬ್ಬು ಅಂತ ಯಾನ್ ಪನ್ಪಿನಿ ಶಾಲೆಡ್ ಇತ್ತೆಲ ಆಧುನಿಕ ಶಿಕ್ಷಣ ಉಡ್ಲ ಗೊಬ್ಬುನು ಐತ ಒಂಜಿ ಪಾರ್ಟ್ ಆದ್ ಮಲ್ತೆರಡ ಒಂಜಿ ಭಾಗ ಮಲ್ತೆರಡ ಎಂಕ ಆಧುನಿಕ ಶಿಕ್ಷಣ ನೀತಿದ ಉದಲ ಉಂಡ ಗೊತ್ತುಜ್ಜಿ ದಯಪಂಡ ಗೊಬ್ಬುಗು ಪ್ರಾಧಾನ್ಯ ಉಂಡು ಅವೇನ್ ತೂತಾನ ಕ್ರೀಡೆಗೆ ಪ್ರಾಧಾನ್ಯ ಉಂಡು ಆಂಡ ಅವೇನು ಮಾನಸಿಕ ಬೆಳವಣಿಗೆಗೆ ಶಾರೀರಿಕ ಬೆಳವಣಿಗೆಗೆ ಇತ ನಮ್ಮ ಇತ ಯೋಗ ಅಂದ್ ಬರ್ತದೆ ಯೋಗದ ಪೂರ ಅಂದಲ ಈ ಗೊಬ್ಬುಲೆಟ್ ಉಂಡು ನಿಕುಲು ಒಂಜಿ ಗಂಟೆ ಗೊಬ್ಬಿ ಎರಡ ಬಕ್ ವಾ ಯೋಗ ಮಲ್ಪೊಡೊಂದುಲ ಇಜ್ಜಿ ವಾಕಿಂಗ್ ಮಲ್ಪೊಡೊಂದುಲ ಇಜ್ಜಿ ಇತ್ತ ಪೂರ ಫ್ಯಾಷನ್ ವಾಕಿಂಗ್ ಮಲ್ಪುನು ಯೋಗ ಮಲ್ಪುನು ಕುಡಂಜಿ ಮಲ್ಪುನು ಫ್ಯಾಷನ್ ಬನ್ನತ್ಯಾನ ಎಡ್ಡವು ಮನುಷ್ಯಗಿತ ಅಸಹಾಯಕತೆ ಗೊಬ್ಬರ ಚಾನ್ಸಸ್ ಎಷ್ಟೋ ಜನ ಗೊಬ್ಬುನಕಲ್ ಉಲ್ಲೇರು ಅಂಚಾದುಪ್ಪನಾಗ ಒಂಜಿ ಆಧುನಿಕ ಸಂದರ್ಭಕ್ಕೂ ತಕ್ಕ ಅವನೇನು ಎಂಚ ಮಲ್ಪೊಲಿ ಪನ್ಪಿನ ಬಗ್ಗೆ ನಮ್ಮ ಯೋಚನೆ ಮಲ್ಪೊಲಿ ಸರಿ ಬಂದರೆ ಬಾರಿ ಪೊರ್ಲುದ ಒಂಜಿ ಪಾತ್ರಕತೆ ನಮ್ಮ ದುಂಬದ ಕಾಲಡು ನಮ್ಮನೆ ನಮ್ಮ ಊರುಡು ಅತಂಡ ನಮ್ಮ ನಾಡು ಸುಮಾರು ಗುಬ್ಬುಲು ಇತ್ತಂಡು ಇನಿ ಮಾತವು ನಮ್ಮ ಏನು ಬೇತೆ ಬೇತೆ ಕಾರಣಗ್ ಅತಂಡ ಕಾಲಮಾನಾಗ ಬೊಡೈಲಕೈನು ಮರತು ಬಿಡುತ್ತಾ ಅತಂಡ ಅವು ಒಂಚಿನ ಪಿರಾಗು ಸೇರಿದಂಡು ಅಂದು ಗಣ್ಣ ತೆಕ್ಕಾರು ಡಾಕ್ಟರ್ ಪನ್ಲೆಕ್ಕನೆ ಒಂಜಾತ ಗೊಬ್ಬುಲೇನು ನಮ್ಮ ಒಂಜಿ ಜೋಡಣೆ ಮಲ್ತದು ನಮ್ಮ ಶಾಲೆಡ್ ಇತ್ತೆದ ಸ್ವರೂಪ ಬೋಡೈಲಕೈನಂಜಿ ಪಿರ ಕಲ್ಪಾಯರೆ ನಮ್ಮ ಸುರು ಮಲ್ತದಂಡ ಒಂಜಿ ಸುಮಾರು ರೀತಿದ ಪ್ರಯೋಜನಗಳು ಉಂಡು ಒಂಜಿ ಸಂಸ್ಕೃತಿ ಬೊಕ್ಕ ನಮ್ಮನೆ ಊರದ ಗೊಬ್ಬಲು ನಮ್ಮ ಇನಿ ಪಿದೈ ಊರದ ಗೊಬ್ಬಲೇನು ಗೊಬ್ಬಂದಿಲ್ಲ ಏನಿತ್ತ ಕ್ರಿಕೆಟ್ ಪನ್ಪ ಅದು ನಾಡಕ ಮೂಲತಃ ನಮ್ಮ ಊರ್ದು ಅತ್ತವು ಅಂತ ಅಂಚೆ ನಮ್ಮನೆ ಒಂಜಿ ಆತ ಗೊಬ್ಬಲಿಲ್ಲ ನನ್ನ ಪಿರಾಯಿನ ಜನಪ್ರಿಯತೆ ಮನ್ಪೆರ ಸಾಧ್ಯತೆ ಉಂಡು ಪನ್ಪನ ಒಂಜಿ ಬಾರಿ ಶೋಕದ ಒಂಜಿ ಆಶಯ ಅಲ್ಲ ಈ ಒಂಜಿ ಪಾತ್ರಕತೆ ಇತ್ತು ಈ ಒಂಜಿ ಪಾತ್ರಕತೆಯನ್ನು ಯಾನು ಮುಗಿಪುನ ಪೊರ್ತು ಅರೆಗೆ ನಿಕ್ಲ ಮಾತೆರ್ನ ಪರವಾದಲ ಪ್ರೀತಿದ ಸೊಲ್ಮೇಲೆ ಸಂದಾಯ್ತ ಮಲ್ಪೆ ಅಂದ ಈ ಒಂಜಿ ತುಳು ತುಡಾರ್ ಪಾತ್ರಕತೆಯನ್ನು ಇಡೆಗೆ ಮುಗಿತಂದುಲ್ಲೆ ಮಾತೆರೆಗ್ಲ ಪಿರೋನ ಸೊಲ್ಮೇಲು